ಸೊಲ್ಮೆಲು ನಮಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಭಾರತದ ಸಿನಿಮಾ ರಂಗದ ಪುದರ್ಪೊಯಿ ಪದ ಪನ್ಪುನಾರು ಶ್ರೀಮತಿ ಎಸ್ ಜಾನಕಿ ಗುರುವಾರ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬೊಕ್ಕ ಸುಬ್ರಹ್ಮಣ್ಯ ಮಠಕ್ಕೂ ಬೈದರು. ಪದ್ರಾಡ್ಲೇಡ್ಲ ಹೆಚ್ಚ ಭಾಷೆಲೆಡು 48,000 ಹೆಚ್ಚ ಪದ ಪಂತಿನ ಜಾನಕಿಯರಿಗೆ ಕ್ಷೇತ್ರದ ಲೆಕ್ಕೊಡು ಬೊಕ್ಕ ಗ್ರಾಮದ ಜನಕಲಿನ ಲೆಕ್ಕೊಡು ಮರ್ಯಾದೆ ಸಂದಾಯರು. ದೇಶದ ಸಿನಿಮಾ ಪದ ಪನ್ಪುನೆಟ್ಟು ಬಾರಿ ಮಲ್ಲ ಪುದರ್ಪಡಿನ ಶ್ರೀಮತಿ ಎಸ್ ಜಾನಕಿ ಕುಕ್ಕೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ಬೊಕ್ಕ ಸುಬ್ರಹ್ಮಣ್ಯ ಮಠಕ್ಕೂ ಗುರುವಾರ ಬತ್ತಿನ ಪೊರ್ತುಡು ಅರಿನು ದೇವಸ್ಥಾನದ ಸಹಾಯ ಕಾರ್ಯತೋವನ್ನ ಅಧಿಕಾರಿ ಏಸುರಾಜ್ ಬೊಕ್ಕ ಸುಬ್ರಹ್ಮಣ್ಯದ ಜನಕಲಿನ ಪರವಾದ ಗ್ರಾಮ ಪಂಚಾಯತ್ ಸದಸ್ಯರು ಹರೀಶ್ ಇಂಜಾಡಿ ಶಾಲ್ ಪಾಡ್ದು ಪ್ರಸಾದ ನೆಂಪದ ಕಾಣಿಕೆ ಕೊಡ್ದು ಮರ್ಯಾದೆ ಮಲ್ತಿರು. ಇತ್ತೆ ಜಾನಕಿ ಅಮ್ಮ ಪಂಡೆ ಲೆಪ್ಪುನ ಎಸ್ ಜಾನಕಿ ತಮಿಳು, ತೆಲುಗು, ಕನ್ನಡ, ಮಲಯಾಳಂ, ಒರಿಯಾ, ಹಿಂದಿ, ತುಳು, ಬಂಗಾಳಿ, ಉರ್ದು, ಪಂಜಾಬಿ, ಕೊಂಕಣಿ, ಮರಾಠಿ, ಸಿಂಧಿ ಇಂಚ ಪದ್ರಾಡೆಡ್ಲ ಹೆಚ್ಚ ಭಾರತೀಯ ಭಾಷೆಲೆಡು ಬೊಕ್ಕ ಜಪಾನಿ, ಲ್ಯಾಟಿನ್, ಅರೇಬಿಕ್ ಸೇರಿನಂಚ ಬೇತೆ ಭಾಷೆಲೆಡು ಒಟ್ಟು 48,000 ಹೆಚ್ಚ ಪದ ಪಂತೆರು. ಸಿನಿಮಾ ಪದ ಮಾತ್ರ ಅತ್ತು ಭಕ್ತಿ ಪದಕ್ಲಿನ ಬಾರಿ ಸ್ವರದುನಿಪುಡು ಪೊರ್ಲುಡು ಪಂಡದು ಜನಕ್ಲಿಗೆ ಬಾರಿ ಇಷ್ಟದಾರ ಅದು ಪೋತೆರು. 4 ರಾಷ್ಟ್ರ ಪ್ರಶಸ್ತಿ, 30 ರಾಜ್ಯ ಪ್ರಶಸ್ತಿ, ಮೈಸೂರು ವಿಶ್ವವಿದ್ಯಾನಿಲಯ ಹಿಡಿದು ಮರ್ಯಾದೆ ಡಾಕ್ಟರೇಟ್ ಪದವಿ ತೆಗೆದು 2013 ಭಾರತ ಸರ್ಕಾರದ ಪದ್ಮಭೂಷಣ ಪ್ರಶಸ್ತಿ ಘೋಷಣೆ ಆನಗ ಪದ್ಮ ಪ್ರಶಸ್ತಿಲಿನ ತೆನ್ಕೈ ಭಾರತದ ಕ್ಲೆಗು ಗುಮನ ಕೊರಂದೆ ಗೋಸ್ವಾರಿ ಮಲ್ಪುನಿಕ್ ವಿರೋಧ ತೋಜಾದ್ ಎಸ್ ಜಾನಕಿ ಪ್ರಶಸ್ತಿ ಬೊಡ್ಚಿಂದ ಪಣದು ಪ್ರಶಸ್ತಿ ದೆ ತಂದು ಜೇರೋ. ಬಿರೇಲಡು ಲೆಕ್ಕ ಮಲ್ಪುನಾತ್ ಜನ ಮಾತ್ರ ಗ್ರಾಮ ಸಭೆಗೆ ಹಾಜರು ಆಯ್ ನೀಡಿದವ್ರ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರ್ನ ದುಂಬಾಡ್ತೆಡು ಗ್ರಾಮ ಸಭೆನೇ ದೆತ್ತುಪಡಿನ ಸಂಗತಿ ಗುರುವಾರ ಉಳ್ಳಾಲ ತಾಲೂಕುದ ಪಜೀರಡು ನಡೆತಿದ್ದು. ಉಳ್ಳಾಲ ತಾಲೂಕು ಪಜೀರ್ ಗ್ರಾಮ ಪಂಚಾಯತ್ದ 2024-25 ಸಾಲದ 2ನೇ ಹಂತದ ಗ್ರಾಮ ಸಭೆ ಗುರುವಾರ ಅಟ್ಟಣೆ ಆದಿತ್ತನು. ಕಾಂಡೆ ಪತ್ತರೇಕ ಸಭೆ ನಿಘಂಟ ಆದಿತ್ತನರ ಅಧಿಕಾರಿಗಳು ಬೈದಿದ್ದಾಂಡು. ಪೊಂಜು ಬೊಕ್ಕ ಜೋಕ್ಲಿನ ಕಲ್ಯಾಣ ಇಲಾಖೆದ ಅಂಗನವಾಡಿ ಮೇಲ್ವಿಚಾರತ್ವವನ್ನ ಮುಬೀನ ನೋಡಲ್ ಅಧಿಕಾರಿ ಆದ ಬತ್ತದು ಬಾಕಿದ ಅಧಿಕಾರಿಗಳಿಗಾದ ಕಾತೆರು. ಐದು ಬೊಕ್ಕ ಸಮಾಜ ಕಲ್ಯಾಣ ಇಲಾಖೆ, ಆರೋಗ್ಯ ಇಲಾಖೆ ಬೊಕ್ಕ ಶಿಕ್ಷಣ ಇಲಾಖೆದ ಪ್ರತಿನಿಧಿಗಳು ಬತ್ತೇರು. ಗ್ರಾಮದಕ್ಕಲು ಬತ್ತದ ಅಧಿಕಾರಿಗಳನ್ನು ಏಪ ಬರುವಿರೆಂದು ಕಾತೆರು. ಸಾರಿಗೆ, ಪೊಲೀಸ್ ಮೆಸ್ಕಾಂ, ಲೋಕೋಪಯೋಗಿ, ಕೃಷಿ, ತೋಟಗಾರಿಕೆ, ಕಂದಾಯ, ಜಲಜೀವನ ಇಲಾಖೆ ಇಂಚಿತ್ತಿ ಇಲಾಖೆಲಿನ ಅಧಿಕಾರಿಗಳು ಗ್ರಾಮ ಸಭೆಟ್ಟು ಹಾಜರು ಪಡಿತನು. ಅಂಡ ಅಕ್ಲಿನ ಸುದ್ದಿ ಇಜ್ಜಾಂಡು 1 ಗಂಟೆ ಕಾತನಲ್ಲ ಅಕ್ಲು ಬೈದಿಜಾಂಡು. ಇಂದೇಡ್ದು ಏವ್ರ ಬತ್ತಿನ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರು ಬೊಕ್ಕ ಮಾತಾ ಸದಸ್ಯರ ಅಧಿಕಾರಿನ ಜವಾಬ್ದಾರಿದಾಂತಿನ ವರ್ತನೆಗೆ ವಿರೋಧ ಮಲ್ತದು ಸಭೆನ ಅಡೆಗೆ ಉಂತಾದ ದುಂಬು ಪಾಡಿಯರು. ಗುರುಕಾರ್ಯರಿಗೆ ಮೊಹಮ್ಮದ್ ರಫೀಕ್ ಪಾತೆರ್ದು ಜನಪ್ರತಿನಿಧಿಲಿನ ಜನಕುಲು ನಿಚ್ಚಲ ತೂಪಿರ. ಅಂಡ ಅಧಿಕಾರಿಲಿನ ಗ್ರಾಮ ಸಭೆಟ್ಟಿ ತೂವಡು ಹೊಸ ಯೋಜನೆಲಿನ ಪೊಲಬು ಅಕ್ಲಿಡ್ದೆ ಆವಡು. ಮುಖ್ಯ ಕಾರ್ಯತ್ವವನ್ನು ಅಧಿಕಾರಿ ಸಭೆಗೆ ದಿನ ನಿಗಂಟು ಮಲ್ತದು 15 ಇಲಾಖೆಲಿನ ಅಧಿಕಾರಿಗಳಿಗೆ ನೋಟಿಸ್ ಕೊಡದು ತೀರಿ ಪಂಡಲ ಬಜಿ 5 ಜನ ಅಧಿಕಾರಿಗಳು ಬೈದೇರು. ಇಂಚಿನ ವ್ಯವಸ್ಥೆಡ್ದು ಅಭಿವೃದ್ಧಿ ಸಾಧ್ಯ ಇಜ್ಜಿ ಗ್ರಾಮದಕ್ಲಿನ ಸಮಸ್ಯೆಲೆಗೂ ಪರಿಹಾರಲ ತಿಕ್ಕದ ಅಂಚಾದ ಗ್ರಾಮ ಸಭೆನೆ ದೆತ್ತು ಪಾಡ್ದ ಅಂತ ಪಂಡೇರು. ಒತ್ತು ಗುರ್ಕಾರ್ದಿ ಫ್ಲೋರಿನ್ ಡಿಸೋಜಾ, ಸದಸ್ಯರು ಇಮ್ತಿಯಾಜ್, ಸೀತಾರಾಮ್ ಶೆಟ್ಟಿ, ಸಿರಾಜ್ ಅರ್ಕನ, ಅಭಿವೃದ್ಧಿ ಅಧಿಕಾರಿ ಶ್ರೀಕಾಂತ್ ಸಿಂಪಿಗೇರ ಸಭೆಟ್ಟಿದ್ದರು. ಗ್ರಾಮ ಸಭೆ ಯಶಸ್ವಿಯಾಗಿ ಯಾವಾಗಲೂ ನಡೆಯುತ್ತಾ ಇತ್ತು. ಈ ಸಲ ಏನಾಗಿದೆ ಅಂದರೆ ನಾವು ಪ್ರತಿ ಸಲ ಅಧಿಕಾರಿ ವರ್ಗದವರು ಅವರು 9 ಇಲಾಖೆ ಅಂತ ಹೇಳ್ತಾ ಇದ್ದಾರೆ. ಅವರು 15 ಇಲಾಖೆಗಳಿಗೆ ಆಲ್ರೆಡಿ ಎಲ್ಲ ಇನ್ವಿಟೇಷನ್ ಕೊಟ್ಟಿದ್ದಾರೆ. ಅವರಿಂದ ರಿಸೀವ್ಡ್ ಸಿಗ್ನೇಚರಲ್ಲಿ ಇದೆ, ಆಮೇಲೆ ತೋರಿಸಿದರು. ಆದರೂ ಕೂಡ 5 ಅಧಿಕಾರಿಗಳು ಮಾತ್ರ ಬಂದಿರುತ್ತಾರೆ. ಪ್ರತಿ ಸಲ ಕೂಡ ಹಾಗೆ ಪಜೀರ್ ಗ್ರಾಮದಲ್ಲಿ ಗ್ರಾಮ ಸಭೆ ಆಗುವಾಗ ಕೆಲವು ಜನ ಬರೋದು, ಕೆಲವು ಜನ ಬರದೇ ಇರೋದು. ಆದರೂ ಕೂಡ ನಾವೆಲ್ಲ ಗ್ರಾಮಸ್ಥರು, ನಮ್ಮ ಊರಿನ ಅಧ್ಯಕ್ಷರು, ಸದಸ್ಯರು ಅವರಿಗೆ ಇದಾಗೋದು ಬೇಡ ಅಂತ ಹೇಳಿ ನಡೆಸ್ಕೊಂಡು ಹೋಗ್ತಾ ಇದ್ವಿ. ಆದರೆ ಈ ಸಲ ಯಾವಾಗಲೂ ಅದೇ ರೀತಿ ಆಗೋದಕ್ಕಿಂತ ಈ ಸಲ ಅದನ್ನು ನಾವು ಒಂದ್ಸರಿ ನಾವು ಸ್ವಲ್ಪ ಬಿಸಿ ಮುಟ್ಟಿಸಿದರೆ ಒಳ್ಳೆಯದಂತ ಹೇಳಿ ನಾವು ಈಗ ಗ್ರಾಮ ಸಭೆಯನ್ನು ಎಲ್ಲ ಗ್ರಾಮಸ್ಥರು ಸೇರಿ ಮುಂದೂಡಿದ್ದೇವೆ. ಯಾಕೆಂದರೆ ಇಲಾಖೆಯಿಂದ ಪ್ರತಿಯೊಂದು ಇಲಾಖೆಯಿಂದ ಒಂದೊಂದು ಹೊಸ ಹೊಸ ಯೋಜನೆಗಳಿರುತ್ತದೆ. ಅಧಿಕಾರಿಗಳು ಸಿಗುವುದು, ಅಧ್ಯಕ್ಷರು ಸದಸ್ಯರು ಯಾವಾಗಲೂ ಸಿಗ್ತಾರೆ ನಮಗೆ. ಅಧಿಕಾರಿಗಳು ಸಿಗೋದು ವರ್ಷಕ್ಕೆ 2 ಸರಿ. ಅದರಲ್ಲಿ ಕೂಡ ನಮ್ಮ ಊರಿನಿಂದ ಸ್ವಲ್ಪ ಕೃಷಿ ಪ್ರಧಾನವಾದ ನಮ್ಮ ಗ್ರಾಮ ಪಜೀರ ಅಂತ ಹೇಳಿದರೆ ಅದು ಒಂದು ಪಚ್ಚ ಪಜೀರ ಅಂತಲೇ ಹೇಳ್ತಾರೆ. ಅದಕ್ಕೆ ಆಗಿರುವಾಗ ಅದು ಕೂಡ ಅಧಿಕಾರಿಗಳು ಬರಲಿಲ್ಲ ಅಂದರೆ ನಮಗೆ ಯಾರು ಮಾಹಿತಿ ಕೊಡೋದು? ಅದಕ್ಕೋಸ್ಕರನೇ ಎಲ್ಲ ಸೇರಿ ನಾವು ಕೂಡ ನಮ್ಮ ಸದಸ್ಯರಿಗೂ, ಅಧ್ಯಕ್ಷರಿಗೂ, ಅಧಿಕಾರಿಗಳಿಗೂ ಮನವೊಲಿಸಿ ಈ ಒಂದು ಗ್ರಾಮ ಸಭೆಯನ್ನು ನಾವು ಮುಂದೂಡಿದ್ದೇವೆ. ಕರೆದು ಪೋಯಿನ ಹಿರಿಯ ಪತ್ರಿಕಾ ವರದಿಗಾರರು ಗುರುವಪ್ಪ ಎಂಟಿ ಬಾರೆಪುಣಿ ಬರೆದು ಅಚ್ಚಿ ಮಲ್ತದು ಬುಡುಗಡೆಗೆ ಬಾಕಿತ್ತಿನ ದೊಡ್ಡವರು ಇವರು ಸನ್ಮಾನ್ಯರು ಬೂಕದ ಲೋಕಾರ್ಪಣೆದ ಲೇಸು ಗುರುವಾರ ಕುಡ್ಲದ ಪತ್ರಿಕಾ ಭವನಡು ನಡೆತಂಡು.
ಇಂಚಿಪ್ಪ ಕರೆದು ಪೋಯಿನ ಹೊಸ ದಿಗಂತ ಪತ್ರಿಕೆದ ಪುದರ್ ಪೊಯ್ ವರದಿಗಾರರು ಗುರುವಪ್ಪ ಎನ್.ಟಿ. ಬಾರೆಪುಣಿ ಜಿಲ್ಲೆದ 10 ಜನ ವಿಶೇಷ ಸಾಧಕರನ್ನ ಪೊಲಬುದ ಬೂಕು ದೊಡ್ಡವರು ಇವರು ಸನ್ಮಾನ್ಯರು ಪನ್ಪುನ ಬೂಕು ಬರೆದಿತ್ತದು ಅವು ಬುಡುಗಡೆಗೂ ಬಾಕಿ ಇತ್ತದು ಅವೆನು ಕುಡ್ಲದ ಪತ್ರಿಕಾ ಭವನಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘ ಗುರುವಾರ ಕುಡ್ಲಾ ಪ್ರೆಸ್ ಕ್ಲಬ್ ದನ್ಲೆಟ್ ಬುಡುಗಡೆ ಮಲ್ಪಾಂಡು ಪದ್ಮಶ್ರೀ ಪ್ರಶಸ್ತಿ ಪಡೆತಿನ ಅಕ್ಷರ ಸಂತ ಪುಗಾರ್ತೆದ ಹರೆಕಳ ಹಾಜಬ್ಬ ಬೂಕು ಬುಡುಗಡೆ ಮಲ್ತೆರು ಬಾರಿ ಪುಣ್ಯರ ಒಟ್ಟಿಗಿತ್ತಿನ ಬಗೆಟ್ ನೆಂಪು ಮಲ್ತೊಂಡೆರು ಹೊಸ ದಿಗಂತ ಪತ್ರಿಕೆದ ಸಿಇಒ ಪಿಎಸ್ ಪ್ರಕಾಶ್ ಬೂಕದ ಬಗೆಟ್ ಪೊಲಬು ಮಲ್ತ ಕೊರಿಯರು ಚಿತ್ತಾರ ಬಳಗದ ತಾಪಕ ಸಂಚಾಲಕರು ಚಂದ್ರಶೇಖರ ಪಾತೂರು ಬೊಕ್ಕ ಬೂಕು ಪ್ರಕಾಶನ ಮಲ್ತಿನ ಕಿನ್ನಿಗೋಳಿದ ಅನಂತ ಪ್ರಕಾಶ ಸಂಸ್ಥೆದ ಮಿಥುನ್ ಕೊಡೆತ್ತೂರು ಮಲ್ಲಬಿನ್ನೆರಾದ ಪಾಲ್ದಿತ್ತೊಂಡೆರು ಬೂಕುಗೂ ಸುರತ ಪಾತೆರ ಬರೆತಿನ ಸಾಹಿತಿ ವಿದ್ವಾಂಸರು ಡಾಕ್ಟರ್ ಬಿ.ಎ. ವಿವೇಕ ರೈ ಪಾತೆರ್ದು ಬಾರಿ ಪುಣಿಯರ್ನ ಸಾಮಾಜಿಕ ಬದುಕದ ರೀತಿ ಬೊಕ್ಕ ವರದಿಗಾರಿಕೆದ ಕೆಲಸದ ಮರ್ಯಾದೆ ಒರಿತೊನ್ನ ಬಗೆಟ್ ತೆರಿಪಾಯರು ಪ್ರೆಸ್ ಕ್ಲಬ್ ಗುರ್ಕಾರ್ಯರು ಪಿ.ಬಿ. ಹರೀಶ್ ರೈ ಗುರ್ಕಾರ್ಮಿ ವಹಿಸದಿದ್ದರು ಪ್ರಧಾನ ಕಾರ್ಯಂತರ ಇಬ್ರಾಹಿಂ ಅಡ್ಕಸ್ಥಳ ಹಿರಿಯ ವಾರ್ತಾಮಾನಿ ಆನಂದ ಶೆಟ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಗುರ್ಕಾರ್ಯರು ಶ್ರೀನಿವಾಸ್ ನಾಯಕ್ ಇಂದಾಜೆ ಪತ್ರಿಕಾ ಭವನ ಟ್ರಸ್ಟ್ ಗುರ್ಕಾರ್ಯರು ರಾಮಕೃಷ್ಣ ಆರ್ ಗುರುವಪ್ಪ ಎನ್.ಟಿ. ಬಾರೆಪುಣಿಯರ್ನ ಮಗೆ ಮನೀಶ್ ಎನ್.ಟಿ. ಬಾರೆಪುಣಿ ಬೊಕ್ಕ ಇಲ್ಲಲ್ದಕ್ಕಲು ಕಾರ್ಯಕ್ರಮಟು ಪಾಲ್ದಿತ್ತೊಂಡೆರು ನನ್ನನ್ನು ಒಂದು ಬೆಳೆಯುವ ಸಂದರ್ಭದಲ್ಲಿ ಬಸ್ ಸ್ಟ್ಯಾಂಡ್ ಒಂದು ಪೂರ ವಾರ ಸಾಲು ತಕ್ಕೊಂಡು ಓಡಾಡೋ ಮನುಷ್ಯನ ದೇಶದ ಪ್ರಧಾನಮಂತ್ರಿ ಅವರು ನಿಲ್ಲುವ ಒಂದು ಅವಕಾಶ ಪತ್ರಿಕೆ ಅವರ ಮುಖಾಂತರ ನನ್ನ ಕೊಟ್ಟು ಇವತ್ತು ಆದರೆ ಸಂದರ್ಭದಲ್ಲಿ ನಾನು ದೇಶದ ಪ್ರಧಾನಮಂತ್ರಿ ಈ ಸಂದರ್ಭದಲ್ಲಿ ಕೂಡ ನಾನು ಇವತ್ತು ಆಜಬ್ಬನ್ನು ಕಂಡರೆ ಮಂಗಳೂರು ಜಿಲ್ಲೆಯಲ್ಲಿ ಬಂದರೆ ಆಜಬ್ಬ ಒಬ್ಬ ಸಾಮಾನ್ಯ ಮನುಷ್ಯ ಯಾರು ಕೂಡ ಕೈ ಇಡ್ತಾರೆ ಎಲ್ಲಿ ಹೋದರೂ ಕೂಡ ಇವತ್ತು ಕೈ ಇಡ್ತಾರೆ ಆದ ಕಾರಣ ನಾನು ಇನ್ನು ಏನು ನಿಮ್ಮ ಮುಖಾಂತರ ಕೂಡ ಹೇಳಲಿಕ್ಕಿಲ್ಲ ಆದರೆ ಅವರ ಗುರಪ್ಪ ಹಿರಿಯ ಪತ್ರಕರ್ತರ ಗುರಪ್ಪ ನಮ್ಮನ್ನು ಬಿಟ್ಟು ಅಗಲಿದರು ಅವರ ಕುಟುಂಬಕ್ಕೆ ಶಾಂತಿ ಕೊಳ್ಳಿ ಎಂದು ದೇವರ ಹತ್ರ ಮಾಡ್ತಾರೆ ನಮ್ಮ ಎಲ್ಲ ಪತ್ರಕರ್ತರ ಸಂಘದ ಒಂದು ನೆನಪು ಹೇಳ್ತಾ ಇದ್ದೀನಿ ಅವರನ್ನು ನನ್ನನ್ನು ಒಂದು ಒಳನಾಟ ಇಟ್ಟುಕೊಂಡಿದೆ ಪತ್ರಕರ್ತರು ಆದ ಕಾರಣ ನಾನು ನಿಮ್ಮ ಹತ್ರ ಕೈ ನೀಡ್ತೇನೆ ಪತ್ರಕರ್ತರೇ ಅವರಿದ್ದಾಗ ಅವರ ಸಮ್ಮುಖದಲ್ಲೇ ಬಿಡುಗಡೆ ಮಾಡಬೇಕೆನ್ನುವಂಥ ಎಲ್ಲ ಪ್ರಯತ್ನವನ್ನು ಮಾಡಿದರು ಅವರ ಪರಮಾತ್ಮನ ಪಾದವನ್ನು ಬೇಗ ಸೇರಿದ್ದರಿಂದಾಗಿ ಇವತ್ತು ಈ ಪುಸ್ತಕದ ಬಿಡುಗಡೆ ಆಗ್ತಾ ಇದೆ ಇದಕ್ಕೆ ಮುಖ್ಯ ಕಾರಣವಾಗಿ ಮಿಥುನ್ ಇದ್ದಾರೆ ಎನ್ನುವಂಥದ್ದು ನಮಗೊಂಥರ ಸಂತೋಷ ಮತ್ತು ಹೆಮ್ಮೆ ಒಟ್ಟಿಗೆ ಇದ್ದಾಗ ಸ್ನೇಹಿತರಾಗಿರುವುದರ ಜೊತೆಯಲ್ಲಿ ಒಂದು ಕರ್ತವ್ಯ ಪ್ರಜ್ಞೆಯಿಂದ ಇದನ್ನು ಮಾಡಿರುವುದಕ್ಕೆ ನಾನು ಅವರನ್ನು ಮೊಟ್ಟ ಮೊದಲಿಗೆ ಅಭಿನಂದಿಸ್ತೇನೆ ಒಬ್ಬ ಪತ್ರಕರ್ತ ತನ್ನ ವರದಿಯಲ್ಲಿ ಬಂದಿರತಕ್ಕಂಥ ಕಥೆಗಳನ್ನು ತನ್ನ ವರದಿಗಳಲ್ಲಿ ಬಂದಿರತಕ್ಕಂಥ ವಸ್ತುಗಳನ್ನೇ ಒಂದು ಪುಸ್ತಕ ಮಾಡ್ಬೋದು ಅಂತೇಳಿ ಆದರೆ ಆ ವರದಿಗಾರಿಕನ ಹಿರಿಮೆ ಎಷ್ಟು ಅಂತ ನಮ್ಗೆ ಗೊತ್ತಾಗುತ್ತೆ ಸಾಕಷ್ಟು ವರದಿಗಳನ್ನು ಅವರು ಮಾಡಿದರು ಬೇರೆ ಬೇರೆ ಅದರಲ್ಲಿ ಆಯ್ದು ಒಂದು 10 ವ್ಯಕ್ತಿತ್ವವನ್ನು ಪರಿಚಯ ಮಾಡಿಕೊಡುವಂಥ ಒಂದು ಪ್ರಯತ್ನವನ್ನು ಈ ಪುಸ್ತಕದಲ್ಲಿ ಬಾಳೆಪುಣಿಯವರು ಮಾಡಿದ್ದಾರೆ ಬಹಳ ತೀಕ್ಷ್ಣವಾದ ನೋಟ ಮತ್ತು ತೀಕ್ಷ್ಣವಾದ ಮಾತುಗಳು ನಾನು ಮುಖ್ಯಸ್ಥನಾಗಿದ್ದಾಗಲೂ ನಾನು ಹಿರಿಯರ ಜೊತೆಗೇನೆ ಗುರುಪ್ಪನವರ ಹತ್ರ ಕೇಳಿದರೆ ಅವ್ರದ್ದು ಒಂದು ಪ್ರಶ್ನೆ ಇತ್ತು ಒಂದು ತೀಕ್ಷ್ಣ ಪ್ರಶ್ನೆ ಇತ್ತು ನಾನು ಅದಕ್ಕೆ ಸರಿಯಾಗಿ ಉತ್ತರ ಕೊಡ್ತಾ ಇದ್ದ ಕಾರಣ ನಮ್ಮ ಸಂಬಂಧ ಬೆಳೆಯಿತು ನಾನು ಯಾವುದಕ್ಕೂ ಅದು ಆಮೇಲೆ ನಾನು ತುಳ್ಳೆ ಕಡಿಮೆ ಅಧ್ಯಕ್ಷನಾದ ಕಾಲಕ್ಕೆ ಬಹುಶಃ ನಿಯತವಾಗಿ ನನ್ನ ಪತ್ರಿಕಾಗೋಷ್ಠಿಗಳಿಗೆ ಬರ್ತಾ ಇದ್ದವರು ಕಾರ್ಯಕ್ಕೆ ಬರ್ತಾ ಇದ್ದವರು ಗುರಪ್ಪ ಬಾಳೆಪುಣಿ ಎಲ್ಲರೂ ಪತ್ರಕರ್ತ ಹೋಗಿದ ಮೇಲೆ ಅವ್ರು ನನ್ನ ತಗೊಳ್ಳೋದು ಸರ್ ಈ ರೈತರು ಪಾತ್ರ ಕಾಪಾಡಲೇ ಅವರು ಹೇಳೋದು ಅದು ಅನೇಕ ಸೂಕ್ಷ್ಮ ಪ್ರಶ್ನೆಗಳನ್ನು ಕೇಳ್ತಾ ಇದ್ರು ನನಗೇನೆಂದರೆ ಒಂದು ರೀತಿ ಎಲ್ಲಿಯೂ ಕೂಡ ವಂಚನೆಗೆ ವಿರುದ್ಧವಾದ ಭ್ರಷ್ಟತೆಗೆ ದೂರವಾದಂಥ ಮತ್ತು ಯಾವುದೇ ಆಮಿಷಗಳಿಗೆ ಒಳಗಾಗದಂಥ ಒಬ್ಬ ವ್ಯಕ್ತಿ ಅಂದರೆ ಗುರುವಪ್ಪ ಬಾಳೆ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ವರ್ಷಾದಿ ಜಾತ್ರೆ ಮಲ್ಲ ಉಚ್ಚಯ ಅಂಚನೆ ಶಿವರಾತ್ರಿ ಮಲ್ಲ ಉಚ್ಚಯ ಶುಕ್ರವಾರ ಕಾಂಡೆ ಕೊಡಿಯೇರ್ದು ಸುರುವಾಂಡು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲು ತಾಪನೆ ಮಲ್ತದಿನ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥೇಶ್ವರ ದೇವಸ್ಥಾನಡು ವರ್ಷಾದಿ ಮಲ್ಲ ಜಾತ್ರೆ ಬೊಕ್ಕ ಶಿವರಾತ್ರಿದ ಉಚ್ಚಯ ಮಾಯಿ ಒರ್ಮ ಪೋಪುನ ಶುಕ್ರವಾರ ಶುರುವಾದ 14 ಪೋಪುನಾನಿ ಪಂಡ ಫೆಬ್ರವರಿ 28 ಮುಟ್ಟ ನಡತೊಂದುಂಡು ಕಾಂಡೆ ಜಾತ್ರೆಗ್ ಕೊಡಿ ಏರಾಯರ ಅಟ್ಟಣೆ ಆದಿತ್ತಂಡು ಕಾಂಡೆ ಗುರು ಪ್ರಾರ್ಥನೆ ಹೋಮ ನಡಪಾದು ಕೊಡಿ ಪೂಜೆ ಮಲ್ತೇರೋ ಕೊಡಿಯೇರ್ದು ಕೊಡಿಮರಕು ಬೊಂಡ ಬಜ್ಜೆದ ಕೈಲು ಕಾಯಕಜಪು ಸೊತ್ತುಲಿನ ಕಟ್ಟದು ಪಿಂಗಾರ ಕುತ್ತದು ಪುರ್ಪ ಪಾಡ್ದು ಪೂಜೆ ಮಲ್ತಿರು ಶ್ರೀಕೃಷ್ಣ ಮಂದಿರೋಡ್ಲ ಕೊಡಿಯೇರಾಯರು ಶ್ರೀ ಗೋಕರ್ಣನಾಥ ಶ್ರೀ ಅನ್ನಪೂರ್ಣೇಶ್ವರಿ ಇಂಚ ಪ್ರಧಾನ ದೇವರ ಬೊಕ್ಕ ಪರಿವಾರ ದೇವರ್ಗಳಿರಿಗೂ ಗುರುಕ್ಲೆಗ್ ಮಧ್ಯಾಹ್ನದ ಮಾಪೂಜೆ ಮಲ್ತದ ಭಕ್ತರಿಗೂ ಪ್ರಸಾದ ಕೊರಿಯರು ಕ್ಷೇತ್ರಾಡಳಿತ ಮಂಡಳಿ ಗುರ್ಕಾರ್ಯರು ಎಚ್ ಎಸ್ ಸಾಯಿರಾಮ್ ಒತ್ತು ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್ ಕಾರ್ಯಂತಿರ್ ಬಿ ಮಾಧವ ಸುವರ್ಣ ಪಣವದ ಗುರ್ಕಾರ್ಯರು ಪದ್ಮರಾಜ ಆರ್ ಪೂಜಾರಿ ಸದಸ್ಯರಾಯನ ರವಿಶಂಕರ್ ಮಿಜಾರ್ ಜಗದೀಪ್ ಡಿ ಸುವರ್ಣ
ಎಂ ಶೇಖರ ಪೂಜಾರಿ, ಸಂತೋಷ್ ಕುಮಾರ್ ಜೆ, ಅಭಿವೃದ್ಧಿ ಸಮಿತಿದ ಗುರ್ಕಾರ್ಯರು ದೇವೇಂದ್ರ ಪೂಜಾರಿ, ಜತೆ ಗುರ್ಕಾರ್ತಿ ಡಾಕ್ಟರ್ ಅನಸೂಯ ಬಿಟಿ ಸಾಲಿಯಾರ್, ಒತ್ತು ಗುರ್ಕಾರ್ಯರು ಡಾಕ್ಟರ್ ಬಿಜಿ ಸುವರ್ಣ, ಲೀಲಾಕ್ಷ ಬಿ ಕರ್ಕೇರ ಸೇರ್ನಂಚ ಸಮಿತಿ ಸದಸ್ಯರು ಬೊಕ್ಕ ಭಕ್ತರು ಈ ಪೊರ್ತುಡಿತ್ತರು. ಶನಿವಾರ ಕಾಂಡೆ ಮಹಾಮೃತ್ಯುಂಜಯ ಹೋಮ, ಬರ್ಪನ ಅಂಗಾರೆ ಮಹಾರುದ್ರ ಹೋಮ, ಪಗಿಲ್ ಉಚ್ಚಯ ಬಲಿ, ಬುಧಾರ ಮಹಾಶಿವರಾತ್ರಿ ದಾನಿ ಮಹಾರುದ್ರಾಭಿಷೇಕ, ನೂದು ಬೊಂಡಾಭಿಷೇಕ, ರಾತ್ರಿ ಬೊಳ್ಳಿತೇರು, ಮಹಾಶಿವರಾತ್ರಿದ ಜಾಗರಣೆ, ಬಲಿ, ಮನದಾನಿ, ಮಧ್ಯಾಹ್ನ ಮಲ್ಲಮಟ್ಟದ ಅನುಪಪ್ರಸಾದ, ರಾತ್ರಿ ಕರಿದು ಪುಲ್ಯಕಾಂಡೆ ಜಳಕ, ಶುಕ್ರವಾರ ಕಾಂಡೆ ಕೊಡಿಜಾದ್, ರಾತ್ರಿ ಗುರು ಪೂಜೆ ನಡಪರೆ ಉಂಡು. వేదులిన మూల చింతనెలను యక్షగాన పన్పుడు ನಮ್ಮ ಪರಂಪರೆಯನ್ನು ಒರಿಪಾಡುಂದು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಪಂತೆರು ಪೆರ್ಮುದೆ ಮಿತ್ತಯ್ಯಕಾರ್ದ 10 ಸಂಸ್ಥೆರ್ನ ಯಕ್ಷಗಾನ ಸೇವಾ ಸಮಿತಿದ 5ನೇ ವರ್ಷದ ಸುವರ್ಣ ಸಂಭ್ರಮ ಧಾರ್ಮಿಕ ಸಭೆಟ್ ಅರ್ಪಾತಿರಿಯರು. ಕುಡ್ಲ ತಾಲೂಕು ಪೆರ್ಮುದೆ ಕೈತಲ್ದ ಮಿತ್ತಯ್ಯಕಾರ್ದ 10 ಸಂಸ್ಥೆರ್ನ ಯಕ್ಷಗಾನ ಸೇವಾ ಸಮಿತಿದ 5ನೇ ವರ್ಷದ ಸುವರ್ಣ ಸಂಭ್ರಮದ ಆಚರಣೆ 2 ದಿನ ನಡೆತಂಡು. ಸುರುತ ದಿನದ ಧಾರ್ಮಿಕ ಸಭೆಟ್ಟು ಸಮಿತಿದ ಪ್ರಧಾನ ಕಾರ್ಯಂತರು ದಿನೇಶ್ ಕುಕ್ಯಾನ್ ಮಿತ್ತಯ್ಯಕಾರ್ ಮಾತಿನೆಲ್ಲ ಎತ್ಕೊಂಡರು. ಮುಲ್ಕಿ ಬೆದ್ರದ ಶಾಸಕರು ಮಾನಾಥ ಕೋಟ್ಯಾನ್ ಗುರ್ಕಾರ್ಮಿಡ ವಿವೇಕಾನಂದ ವಿದ್ಯಾವರ್ಧಕ ಸಂಘ ಪುತ್ತೂರ್ದ ಗುರ್ಕಾರ್ಯರು ಡಾಕ್ಟರ್ ಕಲ್ಲಡ್ಕ ಪ್ರಭಾಕರ ಭಟ್ರು ಸಭೆಯನ್ನು ಉದ್ದೀಪನ ಮಲ್ತೆರು. ಪ್ರಭಾಕರ ಭಟ್ರು ಪಾತಿರ್ದು 5 ವರ್ಷದ ಪರಂಪರೆನು ಬುಡಂದೆವರಿ ತೊಂದ ಬೈದೇರು. ವೇದದ ಮೂಲ ಚಿಂತನೆಲು ಸಾಮಾನ್ಯ ಜನಕ್ಲಿಗೆ ಅರ್ಥ ಆಪುಜಿ ಅಂಚಾದ ಉಪನಿಷತ್ತು ಭಗವದ್ಗೀತೆ ಮಾತ ಬತ್ತಂಡು ಮಾತ್ರೆಗಳ ಐತ ತತ್ವ ಸಾರ ತಿರಿಪಾಯರೆ ಭಜನೆ ಹರಿಕತೆ ಯಕ್ಷಗಾನ ಬತ್ತಂಡು ನಮ್ಮ ಶ್ರೇಷ್ಠ ಪರಂಪರೆನು ಒರಿಪಾಡುಂದು ಪಂಡೇರು.
5 ವರ್ಷ ದುಂಬು ಮಿತ್ತ ಎಕ್ಕಾರಡು ಕಟೀಲ್ ಮೇಳದ ಸೇವೆ ಆಟ ಗೊಬ್ಬಾಯರೆ ಸುರು ಮಲ್ತು ದಿನ ಶ್ಯಾಮ ಶೆಟ್ಟಿ ಬೊಕ್ಕ ಶಂಭು ಶೆಟ್ಟಿಯರಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸಾಧಕರಾಯನ ಸುಮತಿ ಆನಂದ ಶೆಟ್ಟಿ ಬೊಕ್ಕ ರತ್ನ ಕೇಶವ ಶೆಟ್ಟಿ ಮೊಕ್ಕಳಿಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ಕಾರ್ಯಕ್ರಮ ಉದ್ದೇಶಿಸಾದ ಪಾತಿರ್ದು ಸಮಿತಿಗೆ ಎಡ್ಡೆಪ್ಪು ಬೈಕಿಯರು. ಉಮ್ಮನತ ಕೋಟ್ಯಾನ್ ಗುರ್ಕಾರ್ಮೆದ ಪಾತಿರ ಪಣ್ಣದು ಚವಣೀರ್ನ ಮಾರ್ಗದರ್ಶನಡು ಒಟ್ಟು ಸೇರ್ದು ಒವ್ವೇ ಕುಂದು ಕೊರತೆ ಇಜ್ಜಂದಿನಂಚ ಕಾರ್ಯಕ್ರಮ ಮಲ್ತಿದರು. ಕ್ಷೇತ್ರಡು ಮೂಜಿ ಕಡಿಟ್ಟು 5ನೇ ವರ್ಷದ ಸುವರ್ಣ ಸಂಭ್ರಮ ನಡೆತದಂಡು. ಕಟಿಲಪ್ಪೆನೆ ನಮ್ಮ ಕೈತಡೆ ಬರ್ಪೇರು ಪನ್ಪನ ನಂಬಿಕೆ ಉಂಡೊಂದು ಕೋಟ್ಯಾನ್ ಪಂಡೇರು. ಉದ್ಯಮಿ ಬೊಕ್ಕ ದಾನಿಲು ಶಶಿಧರ್ ಶೆಟ್ಟಿ ಬರೋಡ, ಸುಗಂಧಿ ಸುಂದರ್ ಶೆಟ್ಟಿ, ಕುಶಾಲ್ ಭಂಡಾರಿ ಬೊಂಬಾಯಿ ಸಮಿತಿದ ಮರ್ಯಾದೆ ಗುರ್ಕಾರ್ಯರು ಗಣೇಶ್ ಶೆಟ್ಟಿ ಮೇಗಿನ ಮನೆ, ಎಕ್ಕಾರ್ ಬಂಟೀರ್ನ ಸಂಘದ ಗುರ್ಕಾರ್ಯರು ರತ್ನಾಕರ್ ಶೆಟ್ಟಿ ಎಕ್ಕಾರ್, ಸಂಗೀತ ನಿರ್ದೇಶಕರು ಮಣಿಕಾಂತ್ ಕದ್ರಿ, ಬಿಜೆಪಿ ನಾಯಕರು ಈಶ್ವರ್ ಕಟೀಲ್, ಗ್ರಾಮ ಪಂಚಾಯತ್ ಗುರ್ಕಾರ್ಯರು ಪ್ರವೀಣ್ ಆಚಾರ್ಯ, ಶಿವರಾಮ್ ಕೋಟ್ಯಾನ್ ಪೇರ್ಮುದೆ, ಕಿರಣ್ ಶೆಟ್ಟಿ ಕೊಡಿತ್ತೂರು ಗುತ್ತು, ಸುಧೀರ್ ಆಚಾರ್ಯ ಮಿತ್ತ ಎಕ್ಕಾರ್ ಇಂಚ ಬೇತೆ ಬೇತೆ ಕ್ಷೇತ್ರ ವಲಯದ ನಾಯಕರು ಪಾಲ್ಗೊಂಡಿರು. ನಿತೇಶ್ ಶೆಟ್ಟಿ ಎಕ್ಕಾರ್ ಕಾರ್ಯಕ್ರಮ ಸುಧಾರ್ಥ ಕೊರಿಯರು. ಒಂದು ರೀತಿಯಲ್ಲಿ ನೋಡುವುದು ಮತ್ತು ಕೇಳುವುದು ಎರಡು ಕಾರ್ಯಗಳನ್ನು ಮಾಡುವಂಥ ಒಂದು ಪ್ರಸಿದ್ಧ ಒಂದು ಕಲಾ ಪ್ರಕಾರ ಅದು ಕೂಡ ಬಂತು. ಅದರ ಮುಖಾಂತರ ನಮ್ಮ ಮೂಲ ಚಿಂತನೆ ಏನಿದೆ ವೇದಗಳಲ್ಲಿ ಅಥವಾ ಉಪನಿಷತ್ತುಗಳಲ್ಲಿ ಅದು ಭಗವದ್ಗೀತೆಗಳೇ ಅದರ ಸಾರವನ್ನೇ ಹೇಳ್ತಾ ಇರುವಂಥದ್ದು ಇವತ್ತು. ಅಂಥ ಒಂದು ಶ್ರೇಷ್ಠವಾದಂಥ ಪರಂಪರೆ ಪ್ರಧಾನಮಂತ್ರಿ ಅದನ್ನು ವಿರಾಸತ್ ಅಂತ ಕರೆದಿದ್ದಾರೆ. ನಮ್ಮ ಪರಂಪರೆಯನ್ನು ಉಳಿಸಬೇಕು ಅಂತ. ನಮ್ಮ ಪರಂಪರೆ ಭಾರಿ ಅವಶ್ಯಕತೆ ಇವತ್ತಿನ ದಿನಗಳಲ್ಲಿ ಎಲ್ಲ ಸಂದರ್ಭಗಳಿಂದ ಹೆಚ್ಚು ಅವಶ್ಯಕತೆ ಇದೆ ಅಂತ ಅನಿಸುತ್ತೆ. ಕಟೀಲ್ ದಪ್ಪೆನ ಸೇವೆ ಎಂದು ಬಂದಾಗ ಕಟೀಲ್ ದಪ್ಪೆನೇ ನಮ್ಮ ಇಲ್ಲಡೆಗೆ ನಮ್ಮ ಕೈತಡೆಗೆ ಬರ್ಪಿನಂಚಿನ ಒಂಜಿ ನಂಬಿಕೆಯನ್ನು ಪಡೆಯನಕುಲ್ ನಮ್ಮ ಈ ಪೊರ್ಲ ಕಂಠದ 2 ದಿನದ ಕಾರ್ಯಕ್ರಮ ಬಹಳ ವಿಜೃಂಭಣೆಡು ಒವೇ ಒಂಜಿ ರೀತಿಯ ಕುಂದುಕೊರತೆ ಲೆಕ್ಕ ಅನ್ನದಾನ ಬೇತೆ ಬೇತೆ ರೀತಿಯ ಫಲಹಾರದ ವ್ಯವಸ್ಥೆ ಭಾರಿ ಶೋಕದ ಚಪ್ಪರದ ವ್ಯವಸ್ಥೆ ಮಲ್ತದೆ. ಇನ್ನೊಂದು ಯಕ್ಷಗಾನನ ಅಥವಾ ಬೇತೆದಾದನ ಕಾರ್ಯಕ್ರಮ ಬ್ರಹ್ಮಕಲಶೋತ್ಸವದ ರೀತಿ ಕಾರ್ಯಕ್ರಮ ಆಯೋಜನೆ ಮಲ್ದಾರೆ. ಬದುಕಡಿತ್ತಿನ ಬದುಕದ ತೊಚ್ಪ ಒಂದೆತ್ತಿನ ವಾಣ್ಲ ಜನಸಮೂಹ ಎತ್ತಿನ ನಾವು ನಮ್ಮ ತುಳುನಾಡದ ಜನಸಮೂಹ ಐಕ್ಕೋಸ್ಕರ ಪ್ರಾಯಶಃ ಒಂದು ಯಕ್ಷಗಾನ ಸೇವೆನ 5 ವರ್ಷ ನಿರಂತರವಾದ ದಕ್ಷಿಣ ಕನ್ನಡ ಜಿಲ್ಲೆ ಈ ಕರಾವಳಿದ ತುಳುನಾಡಂದಾದ ಪನ್ಪನ ನಮ ಇಡೀ ದೇಶಗೆ ಹಿಂದುತ್ವಗ ಹಿಂದೂ ಸಮಾಜ ಎಂಚ ಒಟ್ಟು ಬದುಕೋಡು ಒಂದು ಪಂಪನ ತೊಚ್ಪವನ್ನೇ ಕೊಂಚ ಮಾದರಿಯಿಂದ ಪಂಪನೆ ಬಯಸೊಂದಿಲ್ಲ. ಬಜಪೆಯ ಅದ್ದೆಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನಡು ಮಾರ್ಚ್ 25 ಮುಟ್ಟ ಬ್ರಹ್ಮಕಲಶ ಬೊಕ್ಕ ಜಾತ್ರೆ ನಡಪೆರೆ ಇತ್ತದು ದೊಂಪ ಮುಹೂರ್ತ ನಡಪಾದೆರು. ಬಜಪೆ ಅದ್ದೆಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನ ಜೀರ್ಣೋದ್ಧಾರ ಅದು ಬ್ರಹ್ಮಕಲಶ ಮಾರ್ಚ್ 1 ಶುರುವಾಯಿರುಂಟು. ಮಾರ್ಚ್ 25 ಮುಟ್ಟ ನಡಪೆರಪ್ಪನ ಬ್ರಹ್ಮಕಲಶ ಬೊಕ್ಕ ವರ್ಷದ ಜಾತ್ರೆಗೆ ಭಾರಿ ಸಜ್ಜ ಒಂದುಂಡು. ಧಾರ್ಮಿಕ ವಿಧಿವಿಧಾನಲಿನ ಒಟ್ಟಿಗೂ ದೊಂಪ ಮುಹೂರ್ತ ನಡಪಾಯಿರು. ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಗಳು, ಆಡಳಿತ ಸಮಿತಿದ ಕ್ಲುಬಿನ್ನಿರು, ಊರದ ಭಕ್ತರು ಈ ಪೊರ್ತುಡು ಇದ್ದರು. ಅದ್ದೆಪಾಡಿ ಶ್ರೀ ಆದಿನಾಥೇಶ್ವರ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಹರೀಶ್ ಶೆಟ್ಟಿ ಏತಮಗೇರ್ ದೊಡ್ಡಮನೆ, ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶದ ಗುರುಕಾರ್ಯರು ಸುಜಿತ್ ಆಳ್ವ, ಜೀರ್ಣೋದ್ಧಾರ ಸಮಿತಿ ಸಲಹೆಗಾರರು ರಮನಾಥ್ ಅತ್ತಾರ್ ಏತಮಗೇರ್ ಗುತ್ತು, ಮಂಜುನಾಥ ಭಂಡಾರಿ ಶೆಡ್ಡಿ ಬೊಕ್ಕ ಭಕ್ತರು ಇತ್ತದು ದೊಂಪ ಮುಹೂರ್ತ ನಡೆತಂಡ. ಮಹಾಕುಂಭ ಮೇಳೊಡ್ದು ತರ್ಪುಡ ದಿನ ಪವಿತ್ರ ತೀರ್ಥನು ಈ ಪೊರ್ತುಡು ತಲಿತಿರು. ದೊಂಪದ ಮಾತ ವ್ಯವಸ್ಥೆ ಜವಾಬ್ದಾರಿನ ಶ್ರೀ ದುರ್ಗಾ ಕೃಪಾ ಮಿಜಾರ್ ಅರೇಂಜರ್ಸ್ ಇಂದ ಯಜಮಾನರು ಶಿವಪ್ರಸಾದ್ ಶೆಟ್ಟಿ ವಹಿಸೊಂದಿರು.
ಏಪ ಕೃಷಿ ಸಂಸ್ಕೃತಿನ ನಮ್ಮ ಬುಡಿಯನ ಅಪಗನೆ ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ಅಜೆ ತತ್ತನಂದು ಪನುಲಿಂದು ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ತಾಪಕೆರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಪಂತೆರು ಕುಪ್ಪೆಟ್ಟು ಬರ್ಕೆದ ಪಿರ ಪ್ರತಿಷ್ಠೆ ಬೊಕ್ಕ ನೇಮದ ಧಾರ್ಮಿಕ ಸಭೆಟ್ 6 ಉಪನ್ಯಾಸ ಕುರಿಯರು. ಬಂಟ್ವಾಳ ತಾಲೂಕು ಕರ್ಪೆ ಗ್ರಾಮದ ಕುಪ್ಪೆಟ್ಟು ಬರ್ಕಿಡ್ ದೈವಲಿನ ಪಿರ ಪ್ರತಿಷ್ಠೆ ಬೊಕ್ಕ ನೇಮ ನಡತೊಂದಿತ್ತದು. ಪ್ರತಿಷ್ಠೆದ ದಿನ ಬುಧವಾರ ಮಧ್ಯಾಹ್ನ ಧಾರ್ಮಿಕ ಸಭೆ ಅಟ್ಟಣೆ ಮಲ್ತದಿದ್ದರು. ಬೊಂಬೈದ ಉದ್ಯಮಿ ಸಂತೋಷ್ ಜಿ ಶೆಟ್ಟಿ ದಳಂದಿಲ ಗುರ್ಕಾರ್ಮಿಡ್ ಬಂಟ್ವಾಳದ ಶಾಸಕರು ರಾಜೇಶ್ ನಾಯ್ಕ್ ಉಳಿಪಾಡಿ ಗುತ್ತು ಸಭೆ ಉದೀಪನ ಮಲ್ತೆರು. ರಾಜೇಶ್ ನಾಯ್ಕ್ ಪಾತಿರ್ದು ತಾನು ಶಾಸಕ ಆಯ್ಬೊಕ್ಕ ಕ್ಷೇತ್ರೋಡು 300 ಹೆಚ್ಚ ದೈವಸ್ಥಾನಲು ಜೀರ್ಣೋದ್ಧಾರ ಆತಂಡು ಅವೆಟ್ಟು ಮಾತಿಟ್ಲ ಸಹಾಯ ಸಹಕಾರ ಕೊರ್ದು ಪಾಲ್ದೆ ತೊಂದಿನ ಸಮಾಧಾನ ಉಂಡು. 3,000 ಜನತೆ ಇಲ್ಲಡ ಆರಾಧನೆ ಮಲ್ಪನ ದೈವಲು ಒಂದು ಪಣ್ಣಗ ಪೆರ್ಮೆ ಒಂದುಂಡು ಇಂಚಿನ ಮಾತಾನಡಪ ಒಂದು ಪೋಯರೆ ನನ್ನದ ಅಲ್ಮಗು ಕಲ್ಪಾದ ಕೊರುಡು ಒಂದು ಆರ್ಪಂಡೆರು. ನಾರಾಯಣ ಗುರು ವಿಚಾರ ವೇದಿಕೆದ ರಾಜ್ಯ ಸಂಚಾಲಕಿರು ಸತ್ಯಜಿತ್ ಸುರತ್ ಕಲ್ಪಾತಿರ್ದು ವೈಯಕ್ತಿಕ ಪ್ರಶ್ನೆ ಪನ್ನಗ ಪ್ರಶ್ನೆಡಿಕೇನುನ ತಾಂಬುಲ ಪ್ರಶ್ನೆ ಓಲ ಇಜ್ಜಾಂಡ್ ನಮ್ಮ ನಂಬುದಿನ ಸತ್ಯಲಿನೇ ಉಂಡು ಮಲ್ತದ ಆ ವಿಚಾರನು ಅಕ್ಲಿನ ದುಂಬುದಿ ಹೊಂದಿತ್ತ ಅಂದ್ ಪಂಡೆರು. ಬಂಟ್ವಾಳದ ರಾಣಿ ಅಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ತಾಪಕೇರ್ಬೊಕ್ಕ ಗುರ್ಕಾರ್ಯರು ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಉಪನ್ಯಾಸ ಕೊಡ್ದು ತುಂಬು ದೇವೇರ್ನ ಆಜ ಅಪ್ಪೆ ಕಂಟೆಲ್ದೆ ಇಂಚ ಮಾತ ಆಜ ಪಾಡಂಡ ಅವ ನಮ್ಮನೆ ಪೊಗ್ಲ ಬುಡ್ಪೂಜೆ ಮುಲ್ಪ ಪಾರಂಪರಿಕವಾದ ಪ್ರತಿಷ್ಠೆ ನಡತಿನ ತೂದು ಎನ್ನ ಜನ್ಮ ಪಾವನಾಂಡ್. ಕೃಷಿ ಆಧಾರದ ಸಂಸ್ಕೃತಿ ನಮ್ಮ ಸಂಸ್ಕೃತಿ. ಏಪ ಕೃಷಿ ಸಂಸ್ಕೃತಿನ ಬುಡಿಯನ ಅಪಗ ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ಅಜತತ್ತನಂದು ಪನ್ನುಡಿ ದೈವತೋಜಯನ ಪ್ರಾಮಾಣಿಕ ಸಾಧನೆ ನಡಪು ಗಂಧ ಅರ್ಪಂಡೇರು. ಬಿರ್ಬೇರೆ ಮಹಾಮಂಡಲ ಪುಂಜೋಲಿನ ಘಟಕದ ಗುರ್ಕಾರ್ದಿ ಗೀತಾಂಜಲಿ ಸುವರ್ಣ, ಮೆಸ್ಕಾಂ ದುಂಬದ ನಿರ್ದೇಶಕರು ಚಂದ್ರಹಾಸ ಸನಿಲ್, ಸಂಗಬುಟ್ಟು ಗ್ರಾಮ ಪಂಚಾಯತ್ ದುಂಬದ ಗುರ್ಕಾರ್ಯರು ಸತೀಶ್ ಪೂಜಾರಿ, ಬಂಟ್ವಾಳ ಬಿಲ್ಲವ ಸಂಘದ ಗುರ್ಕಾರ್ಯರು ಸಂಜೀವ ಪೂಜಾರಿ ಗುರುಕೃಪಾ, ಇಂಚ ಬೇತೆ ವಲಯದ ನಾಯಕಿಯರು ದೇವಪ್ಪ ಕರ್ಕೇರ, ಕಿರಣ್ ಕುಮಾರ್ ಮಂಜಿಲಾ, ರಶ್ಮಿ ಶೆಟ್ಟಿ, ಹರೀಶ್ ಸನಿಲ್, ಭುವನೇಶ್ ಪಚ್ಚಿನಡ್ಕ ಇಂಚ ಸಮಿತಿ ಬೊಕ್ಕ ಟ್ರಸ್ಟ್ದ ಪದಾಧಿಕಾರಿಗಳು ಪಾಲ್ದೆತ್ತೊಂಡರು. ದಿನೇಶ್ ಸುವರ್ಣ ರಾಯಿ ಕಾರ್ಯಕ್ರಮ ಸುಧಾರ್ತೆರು. ಬಾತ್ಯಾತ್ ಕಲ್ಪೋಡ್ದ ನಮ್ಮ ಬಾರ್ಯಾತ್ ಮಲ್ಲೋಡು ಮಾತ ಪೊರ್ಲುಡು ಮಲ್ಪುವ ಐನು ಬೊಕ್ಕ ನಿರಂತರ ನಡಪೊಂದು ಬೋಪುನ ಇಂಚಿನ ಕ್ರಮ ಅಂದು ನಮ್ಮ ಮಲ್ತಿಜಂದ ಅಂಡ ಮಾತ ಕೊಡಿಡ್ಲ ಅಂದು ಕಷ್ಟ ದೇವಂಡ ಯಾನ್ಲ ಒಂಜಿ ದೈವ ದೇವರನ್ನ ಚಾವಡಿ ಇತ್ತಿನ ಇಲ್ಲಡಿದ್ಲಿ ವೈದಿನೇ ಅಂಚೆ ನಡೆದ ಹತ್ರ ಹೆಂಗೆ ದೈವ ದೇವರನ ಬಗ್ಗೆ ಬಾರಿ ಎಲ್ಲಿ ಹಿಡ್ದು ಬಾರಿ ಗೊತ್ತುಂಡು. ಅಂಚೆ ನಡೆದ ಹತ್ರ ನಿಕುಲ್ಲ ಒಂದು ಎಡ್ಡ ಕೆಲಸ ಮಲ್ತಾರೆ ಈ ಕುಟುಂಬದ ಕುಲ್ಲ ನಮ್ಮ ಮಾತೆರೆಲ್ಲ ಮತ್ತೊಂದು ಈ ದೈವನ ಎಡ್ಡೆಡ್ ನಡಪಲೆಕ್ಕ ಕಾರ್ಯಲು ಮಾತ ನಡಪಲೆಕ್ಕ ಮಲ್ಪಲೆ ಪಣದು ಪೃಷ್ಠೆ ಬಂದೆ ನಮ್ಮಡೆ ಎತ್ತಜ್ಜಿ ತಾಂಬೂಲ ಪೃಷ್ಠಲ್ಲಿ ಎತ್ತಜ್ಜಿ ಅಷ್ಟಮಂಗಲ್ ಎತ್ತಜ್ಜಿ ಊಲ ಎತ್ತಜ್ಜಿ ತುಳುನಾಡಿದ ಈ ಭಾಗಗೂ ನಂಗೆ ಸಮಸ್ಯೆಗಳು ಬಂದಾಗ ನಮ್ಮ ಪರಿಹಾರಗೂ ಎರ್ನ ಮೊರೆ ಬಂದಿದ್ದೇನೆ ಬಂದಾಗ ನಮ್ಮ ನಂಬುದಿನ ಸತ್ಯಲೇನೆ ಆ ಸತ್ಯಲೇನು ಉಂಡು ಮಲ್ತದ ಅಕಲ್ಡನೆ ತೆರಿಯೊಂದು ಏಳು ತತ್ತದ ದಾದ ಆವಡು ಬಂದೆ ಅಂತ ತೆರಿಯೊಂದು ನಂಬುದು ಬದುಕುದಿಲ್ಲ ನಕುಲ್ ನಮ್ಮ ತುಳುವ ಸಂಸ್ಕೃತಿ ಪಂಡ ಕೃಷಿ ಸಂಸ್ಕೃತಿ ಆಧಾರಿತವಾಯಿ ನಾವು ಏಪ ನಮ್ಮ ಕೃಷಿನ ದಂಟ್ಯನ ಏಪ ನಮ್ಮ ಕೃಷಿನ ಬುಡಿಯನ ಆನಿ ನಮ್ಮ ತುಳುನಾಡದ ನಮ್ಮ ಸಾಂಸ್ಕೃತಿಕ ಪರಂಪರೆ ಅಜ್ಜತತ್ವದ ಪನಪನೆಟ್ಟು ದಾಲಾ ಒಂಜಿ ತಪ್ಪೈಚಿ. ವ್ಯಾಯಾಮ ಬೊಕ್ಕ ತಾಲೀಮು ನಮ್ಮ ಬದುಕದ ಒಂಜಿ ಅಂಗ. ತಿಂದಿನ ತೆನಸು ಜೀರ್ಣ ಆಯರೆ ಇತ್ತೆ ಗೋದ ಬೋಡುಂದು ಕಾಣಿಯೂರು ಮಟ್ಟದ ಶ್ರೀ ವಿದ್ಯಾವಲ್ಲಭ ತೀರ್ಥ ಸ್ವಾಮೀಜಿ ಪಂತೆರು. ಒಡಿಪುದ ತಾಂಗದ ಗಡಿ ವೀರ ಮಾರುತಿ ವ್ಯಾಯಾಮ ಶಾಲೆ ತರುಣ ವೃಂದದ ತಾಲೀಮು ಗೊಬ್ಬುದ ಪಂಥ ಉದಿಪನ ಮಲ್ತದ 6 ಆಶೀರ್ವಚನ ಕೊರಿಯರು. ಒಡಿಪುದ ತಾಂಗದ ಗಡಿ ಶ್ರೀ ವೀರಮಾರುತಿ ವ್ಯಾಯಾಮ ಶಾಲೆ ಬೊಕ್ಕ ತರುಣ ಕಲಾ ವೃಂದದ ಒಟ್ಟು ಸೇರಿಗೆಡು ಒಡಿಪು ದಕ್ಷಿಣ ಕನ್ನಡ 2 ಜಿಲ್ಲಾ ಮಟ್ಟದ ತಾಲೀಮು ಪಂಥ ತಾಲೀಮು ಮಾಸ್ಟರ್ ಸುಬ್ರಹ್ಮಣ್ಯ ನಿಂಪುಗಾದ ಗುರುವಾರ ಅಟ್ಟಣೆ ಮಲ್ತದಿದ್ದರು. ಸದಾನಂದ ಕೆ ನಾಯಕ್ ಮಾತರಿಲ್ನ ಎತ್ಕೊಂಡರು. ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿರ್ನ ಗುರುಕಾರ್ಮಿಡು ಕಾಣಿಯೂರು ಮಠದ ಶ್ರೀ ವಿದ್ಯಾವಲ್ಲಭ ತೀರ್ಥ ಸ್ವಾಮೀಜಿ ಕಾರ್ಯಕ್ರಮ ಉದೀಪನ ಮಲ್ತೇರು. ಕಾಣಿಯೂರು ಸ್ವಾಮೀಜಿ ಆಶೀರ್ವಚನ ಕೊಡ್ತು ವ್ಯಾಯಾಮ ಬೊಕ್ಕ ತಾಲೀಮು ನಮ್ಮ ಬದುಕದ ಒಂಜಿ ಅಂಗ. ಮನಸ್ಸಿಗೆ ನಮ್ಮ ದಿಂಜ ಕೆಲಸ ಕೊರ್ಪ ಅಂಚನೆ ಶರೀರಗೂ ಕೆಲಸ ಕೊರುಡು ಇತ್ತೆ ಏತೋ ನಮೂನೆದ ಸೀಕಲು ಬರ್ಪುಡು ತುಂಬು 3-4 ಕಿಲೋಮೀಟರ್ ನಡತೊಂದಿತ್ತ ಇತ್ತೆ ಅಂಚೆಜ್ಜಿ ತಿಂದಿನ ತೆನಸು ಕರೆಯರೆ ವ್ಯಾಯಾಮ ಬೋಡು ಪಂಡಿರು. ಗುರುಪುರ ಸ್ವಾಮೀಜಿರ ಆಶೀರ್ವಚನ ಕೊರ್ದು ತಾಲೀಂಬುಡು ಕಸರತ್ತಲ ಉಂಡು ಪತ್ತದ ಅಂತಿನ ಮನಸ್ಸು ಪತ್ತಡು ಎಂಚದಿವೋಲಿಂದ ತೆರಿಪಾಯರೆ ಜ್ಞಾನಿಲು ಉಲ್ಲೇರು ವ್ಯಾಯಾಮಗೂ ಒರಿ ಜ್ಞಾನಿ ಉಲ್ಲೇರು 6 ಆಂಜನೇಯ ಅಂದ ಪಂಡಿರು.
ಉಡಿಪುದ ದುಂಬುದ ಶಾಸಕರು ಕೆ ರಘುಪತಿ ಭಟ್ ಬೊಕ್ಕ ಕಾಂಚನ್ ಹುಂಡೈ ಸಂಸ್ಥೆದ ಪ್ರಸಾದ್ ರಾಜ್ ಕಾಂಚನ್ ಪಾತಿರದ ಎಡ್ಡೆಪ್ಪು ಬೈಕೇರು ದುಂಬುದ ಸೈನಿಕರು ಸುರೇಶ್ ದೇವಾಡಿಗೆರೆಗೆ ತಮ್ಮನದ ಮರ್ಯಾದೆ ಮಲ್ತಿರು ವ್ಯಾಯಾಮ ಶಾಲೆದ ಗುಡಿ ಜೀರ್ಣೋದ್ಧಾರಗೂ ಬೆನ್ನೊಯ್ತೊನ್ನ ಪುಣ್ಯ ಭೂಮಿ ನಿಧಿ ಓಲಿನ ಬಿಡುಗಡೆ ಮಲ್ತಿರು ಉಡಿಪು ನಗರಸಭೆತ ಗುರ್ಕರಿಯರ್ ಪ್ರಭಾಕರ್ ಪೂಜಾರಿ ಸದಾನಂದ ಬಾಲಕೃಷ್ಣ ಶೆಟ್ಟಿ ಆರ್.ಕೆ. ರಮೇಶ್ ಕಾಂಚನ್ ಗಣೇಶ್ ಅಮೀನ್ ಇಂಚ ಬೇತೆ ಬೇತೆ ವಲಯದ ನಾಯಕರು ಬಿನ್ನಿರಾದ ಪಾಲ್ಗೊತ್ತೊಂಡಿರು ವೀರಮಾರುತಿ ವ್ಯಾಯಾಮ ಶಾಲೆದ ಗುರುಕಾರ್ಯರು ಮನೋಜ್ ಪೂಜಾರಿ ಪ್ರಕಾಶ್ ಶೆಟ್ಟಿ ಪ್ರಧಾನ ಕಾರ್ಯಂತರು ಸಂದೀಪ್ ಪೂಜಾರಿ ಗಣೇಶ್ ಸರಳಾಯ ಪ್ರಕಾಶ್ ಅಡಿಗ ಈ ಪೊರ್ತೊಡಿತ್ತರು ಪಂಥದ ಕಲಾ ಉದಿಪನ ಆದ ರಡ್ಡು ಜಿಲ್ಲಾ ಮಟ್ಟದ ತಾಲೀಂ ಪಂಥ ನಡೆತಂಡು. ನಮ್ಮ ದೇಹಕ್ಕೂ ನಾವು ಸ್ವಲ್ಪ ಶ್ರಮವನ್ನು ಕೊಡಬೇಕು. ಇವತ್ತೆಲ್ಲ ನಾವು ನೋಡ್ತಾ ಇರ್ತೇವೆ, ಒಂದು ಸಕ್ಕರೆ ಕಾಯಿಲೆ, ಒಂದು ರಕ್ತದ ಒತ್ತಡ, ನಾನಾ ತರಹವಾದ ಕಾಯಿಲೆಗಳು ನೋಡ್ತಾ ಇರ್ತೇವೆ ನಾವು. ಯಾಕೆಂತ ಹೇಳಿದರೆ ನಾವು ತಿಂದ ಆಹಾರವನ್ನು ಜೀರ್ಣಿಸಿಕೊಳ್ಳಲು ನಮಗೆ ಆಗ್ತಾ ಇಲ್ಲ. ಇವತ್ತು ತಿಂದ ಆಹಾರ ಕರಗಬೇಕಾದ್ರೆ ಇವತ್ತು ವ್ಯಾಯಾಮ ಮಾಡುವ ಪ್ರಸಂಗ ಬಂದಿದೆ. ಅಂತಹ ಪ್ರಸಂಗದಲ್ಲಿ ನಾವು ಇದ್ದೇವೆ. ಆದ್ದರಿಂದ ನಮ್ಮ ದೇಹಕ್ಕೆ ನಾವು ಶ್ರಮವನ್ನು ಕೊಡಬೇಕು. ದೇಹಕ್ಕೆ ಶ್ರಮ ಅಂತ ಹೇಳಿದ್ರೆ ವ್ಯಾಯಾಮವನ್ನು ನಾವು ಮಾಡಬೇಕು. ಈ ವ್ಯಾಯಾಮ ನನಾತ್ ಕಸರತ್ತು ವ್ಯವಸ್ಥೆಡು ಸದೃಢ ಆವಡು ಪನ್ಪುನ ದೃಷ್ಟಿಡು ಒಂಜಿ ಅದ್ಭುತವಾದ ಬಹುಶಃ ಉಭಯ ಜಿಲ್ಲೆಡೆ ಒಂಜಿ ಪ್ರಪ್ರಥಮ ಪ್ರಯತ್ನ ಅಂದ ಆದಿಪ್ಪಡು ಒಂದು ದಶಮ ಸಂಭ್ರಮದ ಒಟ್ಟಿಗೆ ತರುಣ ವೃಂದದ 25ನೇ ವರ್ಷ ಒಂದು ಪ್ರಪ್ರಥಮ ಪ್ರಯತ್ನ. ಈ ಪ್ರಯತ್ನ ಏರ್ಲ ಇದಬುಟ್ಟ ಮಂತದ ಜೇರು ವೀರಮಾರುತಿ ವ್ಯಾಯಾಮ ಶಾಲೆದಾಗಲೂ ಪ್ರಾರಂಭವಂತಿದ್ದೇರು. ಆ ಮೂಜಿ ವ್ಯಾಯಾಮ ಶಾಲೆಲ್ಲ ಭಾಳ ಸಕ್ರಿಯವಾದ ಜವಣಿಯರಿಂದ ತಯಾರು ಮಲ್ತೊಂದು ಒಂಜೊಂಜಿ ವ್ಯಾಯಾಮ ಶಾಲೆ ಒಂಜೊಂಜಿ ರೀತಿಡು ಕೆಲಸ ಮಲ್ತೊಂದಿಪ್ಪನ ಇಂಕಲ್ ತೂವೊಂದುಲ್ಲ. ಈ ಮೂಜಿ ವ್ಯಾಯಾಮ ಶಾಲೆಲ ಆಂಜನೇಯನ ಶಕ್ತಿ ಒಂಜೊಂಜಿ ವ್ಯಾಯಾಮ ಶಾಲೆಡು ಒಂಜಿ ವಿಶಿಷ್ಟವಾದ ರೀತಿಡು ಉಂಡು. ಒಂಜಿ ಶಾಲೆ ಒಂಜಿ ವ್ಯಾಯಾಮ ಶಾಲೆ ಬಕ್ಕ ಒಂಜಿ ಕ್ಷೇತ್ರಡು ಧಾರ್ಮಿಕ ಕ್ಷೇತ್ರ ಒಂದು ಮೂಜಿ ನಮ್ಮ ಒಂಜಿ ಊರುಡು ಸ್ಥಾಪನೆ ಮಲ್ತಂಡ ಪ್ರಾಯಶಃ ನಮ್ಮ ಕ್ಷೇತ್ರ ಅಭಿವೃದ್ಧಿ ಆಪಿನಂದು ಖಂಡಿತ ಆವಂಡದು 5 ವರ್ಷೋಡು ದುಂಬು ಒಂಜಿ ಎಡ್ಡೆ ಭದ್ರ ಬುನಾದಿನ ಒಂಜಿ ಪಾಡಿನಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮ ಊರುಡು ನಡತನು. ನಮ್ಮ ಮಾತ ಅಕ್ಲೆಗೆ ಒಂಜಿ ಧನ್ಯವಾದ ಇನಿಪನೋಡು. ವಾಮದ ಪದವು ಅಜ್ಜಿ ಬೊಟ್ಟುದ ಪದವು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ವರ್ಷಾದಿ ಜಾತ್ರೆ ಮಾಯಿ ಒಂಜಿ ಪೋಪುನಾನಿ ಶುರುವಾದ 5 ದಿನ ನಡತಂಡು. ಸೋಮವಾರ ಚಂಡಿಕಯಾಗ ದೈವಲಿಗೆ ನೇಮ ರಾತ್ರಿ ದೇವಿರ್ನ ತೇರ್ದ ಉಚ್ಚಯ ನಡತಂಡು. ತುಳುನಾಡು ದೈವ ದೇವಿರ್ನ ನಾಡು ಅವೇತೋ ಕಾರಣಿಕದ ದೈವಸ್ಥಾನುಲು ಗರುಡಿ ಆಲಡಿಲು ಇತ್ತದು ದೈವ ದೇವಿರು ತುಳುನಾಡ ಜನಮಾನಿಲಿನ ಆರಬಾರತು ಒಂದು ಧರ್ಮ ರಕ್ಷಣೆ ಮಲ್ತೊಂದು ಬೈದೆರು. ಇತ್ತೆ ದೇವಸ್ಥಾನುಲಿಡು ಮಾತ ವರ್ಷಾದಿ ಜಾತ್ರೆ ನಡತೊಂದಿತ್ತದು. ಬಂಟ್ವಾಳ ತಾಲೂಕು ಅಜ್ಜಿಬುಟ್ಟದ ಪದವು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಮಾಯಿ ಒಂಜಿ ಪೋಪುನಾನಿ ಶುರುವಾದ 5 ದಿನದ ವರ್ಷಾದಿ ಜಾತ್ರೆ ಮಲ್ಲ ಉಚ್ಚಯ ಬೊಕ್ಕ ಮಹಾತೇರ್ದ ಮಿನದನ ನಡತಂಡು. ಕ್ಷೇತ್ರದ ತಂತ್ರಿಲು ಶ್ರೀಪಾದ ಪಾಂಗಣ್ಣಾಯರ್ನ ಪೌರಾಹಿತ್ಯುಡು ಧಾರ್ಮಿಕ ವಿಧಿವಿಧಾನಗಳನ್ನು ಕರೆತದು ಉಚ್ಚಯ ನಡತಂಡು. ಆಕೀರದ ದಿನ ಸೋಮವಾರ ಕಾಂಡೆ ಚಂಡಿಕಾಯಾಗ ರಾತ್ರಿ ದೈವಲಿಗೆ ನೇಮ ಹಿಡಿದು ಬೊಕ್ಕ ತೇರಡು ದೇವರಿಗೆ ಪೂಜೆ ಮಲ್ತದು ಮಹಾ ತೇರ್ದ ಮಿನದನ ನಡತಂಡು. ಭಕ್ತರು ಒಟ್ಟು ಸೇರಿದ ತೇರೊಯ್ತರು. ಪದವು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಆಡಳಿತ ಮಂಡಳಿದಕ್ಕಲು ಊರ ಊರ ಭಕ್ತರು ಈ ಪೊರ್ತೊಡಿತದು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟುಂಡೆರು.
ಕಾರ್ಲ ತಾಲೂಕು ಮಡಿವಾಳ ಸಮಾಜ ಸೇವಾ ಸಂಘ ಮಡಿವಾಳ ಯುವ ಘಟಕ ಬೊಕ್ಕ ಮಹಿಳಾ ಘಟಕದ ಭಿನ್ನಾದಿಗೆಡ್ ಅಂತರ್ ಜಿಲ್ಲಾ ಮಟ್ಟದ ಆಂಜೋಲಿನ ಪ್ರೋ ಕಬಡ್ಡಿ ಪೊಂಜೋಲಿನ ಥ್ರೋಬಾಲ್ ಪಂತ ಫೆಬ್ರವರಿ 23 ನಡಪುಂಡು. ಫೆಬ್ರವರಿ 23 ಕಾರ್ಲದ ಕಾಬೊಟ್ಟು ಸಮುದಾಯ ಭವನದ ಅಂಗಣುಡು ಅಂತರ್ ಜಿಲ್ಲಾ ಮಟ್ಟದ ಲೇದಿನ ಕೂಟದ ಆಂಜೋಲಿನ ಪ್ರೋ ಕಬಡ್ಡಿ ಬುಕ್ಕ ಪೊಂಜೋಲಿನ ಥ್ರೋಬಾಲ್ ಪಂತ ಮಡಿವಾಳ ಮಾಚಿದೇವ ಟ್ರಾಫಿ 2028 ಒಂದುಂಡು. ಕಾರ್ಲ ತಾಲೂಕು ಮಡಿವಾಳ ಸಮಾಜ ಸೇವಾ ಸಂಘ ಮಡಿವಾಳ ಯುವ ಘಟಕ ಬುಕ್ಕ ಮಡಿವಾಳ ಪೊಂಜೋಲಿನ ಘಟಕದ ಭಿನ್ನಾದಿಗಿಡಿ ಪಂತ ನಡಪೆರೆ ಉಂಡು. ಈ ಬಗೆಟ್ಟು ಸಂಘದ ಪದಾಧಿಕಾರಿಗಳು ಸುದ್ದಿಕೂಟೋಡು ಪಾತಿರದು ಮಾಹಿತಿ ಕೊರಿಯರು. ಐತರ ಕಂಡೆ ವರ್ಮ ಗಂಟೆಗೆ ಮಡಿವಾಳ ಮಾಚಿದೇವ ಟ್ರಾಫಿ ಪಂತನು ಶಾಸಕರು ದುಂಬದ ಮಂತ್ರಿ ವಿ ಸುನೀಲ್ ಕುಮಾರ್ ಉದಿಪನ ಮಲ್ಪುವೆರು. ಕಾರ್ಲ ತಾಲೂಕು ಮಡಿವಾಳ ಸಮಾಜ ಸೇವಾ ಸಂಘದ ಗುರುಕಾರ್ಯರು ಸುರೇಶ್ ಮಡಿವಾಳ ಗುರುಕಾರ್ಮ ವಹಿಸುವರು. ಲೋಕಸಭಾ ಸದಸ್ಯರು ಕೋಟಾ ಶ್ರೀನಿವಾಸ ಪೂಜಾರಿ, ದುಂಬದ ಮಂತ್ರಿ ಪ್ರಮೋದ್ ಮಧ್ವರಾಜ್, ಕೃಷ್ಣಯ್ಯ ಚಾರಿಟೇಬಲ್ ಟ್ರಸ್ಟ್ ಮುನಿಯಾಲ್ದ ಪ್ರವರ್ತಕರು ಉದಯಕುಮಾರ್ ಶೆಟ್ಟಿ ಮುನಿಯಾಲ್, ಮಾಚಿದೇವ ನಿಗಮದ ದುಂಬದ ಗುರುಕಾರ್ಯರು ರಾಜು ಎಂ ತಲ್ಲೂರು ಪಾಲ್ದಿತ್ತನಿருந்து ಪಂಡೇರು. ಆನಿವಯ್ಯಗ 4 ಮುಗಿತಲ ಲೇಸು ನಡಪೆರವುಂಡು. ಮಡಿವಾಳ ಸಮಾಜದ ಬಂಧುಲೇನು ಸಂಘಟನೆ ಮಲ್ಪೆರೆ ಬೊಕ್ಕ ಒಂದೇ ವೇದಿಕೆಡು ಒಟ್ಟು ಸೇರಾರೆಗಾದ ಮಡಿವಾಳ ಮಾಚಿದೇವ ಟ್ರಾಫಿ 2021 ಸಂಘದ ಪದಾಧಿಕಾರಿಗಳು ತೆರಿಪಾಯರು. ಕಾರ್ಲಾ ತಾಲೂಕು ಮಡಿವಾಳ ಸಮಾಜ ಸೇವಾ ಸಂಘ ಯುವ ಘಟಕ ಗುರುಕಾರ್ಯರು ಸಂಪತ್ ಕುಮಾರ್ ಕಣಂಜಾರ್, ಪ್ರಸಾದ್ ಕುಮಾರ್ ಐಸಿರಾ ಕುಕ್ಕುಂದೂರು, ಸಂತೋಷ್ ಪುತ್ರ ನೇಳಾರೆ, ಸುಮಾ ಜಯಕರ್ ಮಡಿವಾಳ ನಕ್ರೆ, ಸವಿತಾ ಸುಧಾಕರ್ ರಜಕಾರ್ ಸುದ್ದಿಕೂಟೋಡಿದ್ದರು. ಮಡಿವಾಳ ಯುವ ಘಟಕ ಮಡಿವಾಳ ಮಹಿಳಾ ಘಟಕದ ಆತಿಥ್ಯದಲ್ಲಿ ಅಂತರ್ ಜಿಲ್ಲಾ ಮಟ್ಟದ ಆಹ್ವಾನಿತ ತಂಡಗಳ ಪುರುಷರ ಪ್ರೋ ಕಬಡ್ಡಿ ಹಾಗೂ ಮಹಿಳೆಯರ ಥ್ರೋಬಾಲ್ ಪಂದ್ಯಾಟ ಮಡಿವಾಳ ಮಾಚಿದೇವ ಟ್ರೋಫಿ 2025. ಈ ಒಂದು ಪಂದ್ಯಾಟವನ್ನು ನಾವು ಫೆಬ್ರವರಿ 23 ಭಾನುವಾರ ಕಾರ್ಕಳದಲ್ಲಿ ನಮ್ಮದು ಮಡಿವಾಳ ಸಮಾಜವನ್ನು ದೊಡ್ಡ ಮಟ್ಟದ ಸಮುದಾಯ ಭವನ ಆಗ್ತಾ ಇದೆ, ಅದರ ಪಕ್ಕದ ಮೈದಾನದಲ್ಲಿ ಮಾಡ್ತಾ ಇದ್ದೇವೆ. ಅಂದು ಬೆಳಿಗ್ಗೆ 9 ಗಂಟೆಗೆ ಮಾಚಿದೇವ ಟ್ರೋಫಿಯ ಉದ್ಘಾಟನೆ ನಡೆಯಲಿದೆ. ಈ ಉದ್ಘಾಟನೆಯನ್ನು ಕ್ಷೇತ್ರದ ಶಾಸಕರು ಮಾಜಿ ಸಚಿವರಾಗಿರುವಂತಹ ಶ್ರೀ ಸುನೀಲ್ ಕುಮಾರ್ ಅವರು ನೆರವೇರಿಸಲಿದ್ದಾರೆ. ಕಾರ್ಕಳ ತಾಲೂಕು ಮಡಿವಾಳ ಸಂಘದ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಸುರೇಶ್ ಮಡಿವಾಳ ಅವರು ಅದರ ಅಧ್ಯಕ್ಷತೆಯನ್ನು ವಹಿಸಿಕೊಳ್ಳಲಿದ್ದಾರೆ. ಕುಡ್ಲ ಪಡೇಲ್ದ ಬೈರಾಡಿಕೆರೆ ಗಾಣಿಗ ಸಿರಿಯಾನ್ ಕುಟುಂಬ ದೈವಲೆನ ಕುಟುಂಬದ ಇಲ್ಲೊಕ್ಕಿಲು ಬೊಕ್ಕ ಕುಟುಂಬ ದೈವಲೆನ ಪೀರ ಪ್ರತಿಷ್ಠೆ ಕಲಶಾಭಿಷೇಕ 2 ದಿನ ನಡೆತಿಂಡು. ಕುಡ್ಲದ ಅಳಪೆ ಗ್ರಾಮ ಪಡೀಲ್ದ ಬೈರಾಡಿ ಕೆರೆಗಾಣಿಗ ಸಿರಿಯಾನ್ ಕುಟುಂಬ ದೈವಲೆನ ಕುಟುಂಬದ ಇಲ್ಲನು ಪೀರ ಪೊಸದಾದೆ ಕಟ್ಟದಿತ್ತದು ತರವಾಡ ಇಲ್ಲೊಕ್ಕಿಲು ಕುಟುಂಬ ದೈವಲಿನ ಪೀರ ಪ್ರತಿಷ್ಠೆ ಮಲ್ತದು ಕಲಶ ಮೈಪನ ಕಾರ್ಯಕ್ರಮ 2 ದಿನ ನಡೆತಿಂಡು. ಉಳ್ಳಾಲ ಉಳ್ಳಿಯಾದ ಉಳ್ಳಾಲ್ದಿ ಧರ್ಮರ ಸೇರಿನ ಕ್ಷೇತ್ರದ ಶ್ರೀ ದೇವು ಮೂಲೆಣ್ಣೆ ಇತ್ತದು ತಂತ್ರಿ ರಾಯನ ಅನಂತೋಪಾಧ್ಯಾಯರ್ನ ದುಂಬಾಳ್ತಿಡು ವಿಧಿ ವಿಧಾನಲೆ ನಡಪಾದು ಮೀನ ಲಗ್ನ ಎಡ್ಡೆ ಮುಹೂರ್ತಡು ಕುಟುಂಬದ ಇಲ್ಲೊಕ್ಕೆಲಾದ ಕುಟುಂಬ ದೈವಲಾಯನ ವರ್ತೆ ಪಂಜುರ್ಲಿ ಕಲ್ಲುಟ್ಟಿ ಪಂಜುರ್ಲಿ ಬೊಕ್ಕ ಗುಡಿಗ ದೈವಲಿನ ಪೀರ ಪ್ರತಿಷ್ಠೆ ಮಲ್ತೇರು. ಮಧ್ಯಾಹ್ನ ತಂಬಿಲ ಕರಿತದ ಗಾಣಿಗ ಸಿರಿಯಾನ್ ಕುಟುಂಬದ ಕ್ಲೆಗ್ ಬೊಕ್ಕ ಊರ್ದ ಭಕ್ತರಿಗೆ ಪ್ರಸಾದ ಕೊರಿಯರು. ಈ ಪೊರ್ತುಡು ನಡತಿನ ಸಭಾಲೀಸುಡು ಕುಟುಂಬದ ಇಲ್ಲೊಕ್ಕೆಲಾದ ದೈವಲಿಗೆ ಪ್ರತಿಷ್ಠೆಗೆ ಬೋಡಾದ ಚಾಕಿರಿ ಮಲ್ತಿನ ಕ್ಲೆಗ್ ಶ್ರೀ ದೇವು ಮೂಲೆಣ್ಣ ಮರ್ಯಾದಿ ಮಲ್ತೆರು. ಕುಟುಂಬ ದೈವದ ಪೂಜಾರಿ ದಾಮೋದರ ಸಪಲ್ಯ ಬೊಕ್ಕ ತಾರನಾಥ ಸೇರಿನಂಚ ಕುಟುಂಬದ ಇಲ್ಲು ಅಭಿವೃದ್ಧಿ ಸಮಿತಿದ ಮಾತ ಸದಸ್ಯರು ಈ ಪೊರ್ತುಡಿತ್ತರು.
ನಮ್ಮ ಇಲ್ಲೇ ಚಿಲ್ ದೈವಲು ಒಂದು ಇಲ್ಲದ ಉಲಾಯ್ಡ್ ಉಪ್ಪುನಂಚಿನ ದೈವಲು ಒಂದು ಉಲಾಯ್ಡ್ ಉಪ್ಪುನಾಗ ನಮ್ಮ ಇಂಚಿನ ಸ್ವೀಕಾರ ಮಲ್ತೊಂದನ ಆ ಸ್ವೀಕಾರನೇ ದೈವಲಿಗೆ ಮುಖ್ಯವಾದ ಉಪ್ಪುಂಡು ಒಂದು ಉದಾಹರಣೆ ಕೊಂಡೊಂದಾಂಡ ನಮ್ಮ ಇತ ಒಂಜಿ ಪನ್ಪೇರು ನಮ್ಮ ಮಂತ್ರದೇವಂದು ಎಷ್ಟೋ ಜನ ಆರಾಧನೆ ಮಲ್ತೊಂದು ಉಪ್ಪಿರು ಯಾಕಲಿ ರೊಟ್ಟಿದ ಅಂದು ಕಾಂತು ಬೈದೆ ಬಂದಾಗ ಪ್ರಪ್ರಥಮವಾದ ರೊಟ್ಟಿಯೇ ಆ ಮಂತ್ರದೇವತೆಗೆ ಬಳಸ್ತೀನಿ ಅಂಚೆ ಹತ್ರ ವಾಡಿಕೆ ಆದ ಗೊತ್ತುಂಡು ಅಂಚಿನ ನಮ್ಮ ಮೂಲು ಕೋರಿ ಪನಿಯಾರ ಮತ ಪಾಡದು ಬಳಸಿದಾಗ ಅವು ಅವೇ ಮುಖಾಂತರವಾದ ನಮ್ಮ ಇಂಚಿನ ಆಹಾರ ಸ್ವೀಕಾರ ಮತ್ತೊಂದು ಪುನಃ ಅವೇ ಆಹಾರ ಆ ದೈವಲೆಗಳ ನಡತು ಬತ್ತನ ಐನು ಇತ್ತಲ ನಡತೊಂದುಂಟು ಅವು ತಪ್ಪತ್ತು ಖಂಡಿತ ಸಾತ್ವಿಕಡ್ಲ ನಮ್ಮ ನಂಬೋಲಿ ನಮ್ಮ ಎಂಚಿನ ತಿನ್ಪ ಐಟ್ಲ ನಂಬೋಲಿ ಬೊಕೆಂಚಿನ ಪಂಡಂದಾಂಡ ದೈವ ದೇವರು ನಮ್ಮ ಇಲ್ಲೇ ಚೀಲ್ ದೈವಲ್ ದಯಪಂಡ ನಾನು ಇಲ್ಲಿ ಕುಟುಂಬ ಓಡೆ ಪೋಪುಂಡ ಅಡೆ ಅಜತ್ತು ಪೋಪುಂಡು ಬಂದು ಕೆಲವು ಐಕೋಸ್ಕರನೇ ಇಲ್ಲದ ಉಲಾಯಿ ನಂಬಂತಿರು ಹಿರಿಯಾಕುಲು ವರ್ಷ ವರಾಂಡ ನಮ್ಮ ದೈವದ ಕಾರ್ಯ ಬಂದಾಗ ಆ ಜೋಕ್ಲಲ್ಲಿ ತೊಂಬತ್ತದು ಐಕೆ ನಂಗೆ ಒಂದು ದೈವ ದೇವರನ್ನು ಪಂಡು ತೋಜಿ ಪಾಂಡ ಮಾತ್ರ ಐಕೆ ನಂಗೆ ಈ ಕ್ಷೇತ್ರ ಅಭಿವೃದ್ಧಿ ಯಾರ ಸಾಧ್ಯತೆ ಉಂಟು ಅಂಚ ಈತ ಮಲ್ಲ ಕ್ಷೇತ್ರ ಈ ಜಾಗಡು ನಿರ್ಮಾಣ ಆತಂಡು ಚಾವಡಿ ಲೆಕ್ಕ ಸಿರಿಯಾರ್ ಕುಟುಂಬತೆ ಅಂಚ ಸಿರಿಯಾನ ಕುಟುಂಬದಾಕಲು ಮಾತೆ ಒಟ್ಟಿಗೆ ಸೇರೊಂದು ಊರ್ದ ಪರ ದೇಶದಾಗಲು ಸಹಾಯ ಮಲ್ಪರೆಯವು ಅಂತ ಮಾತೆಲ್ಲ ತನು ಮನ ಧನ ಅಂದು ಇನ್ನು ಮಜುಲ ಉಪ್ಪು ಬಾರಿ ಕಮ್ಮಿ ಮನಸ್ಸಿತ್ತಿನಾಗ ಕಾಸು ಉಪ್ಪುಜಿ ಕಾಸಿತ್ತಿನಾಗ ಮನಸ್ಸು ಉಪ್ಪುಜಿ ಅಂಚ ಮಾತೆಲ್ಲ ಕೊರಡುಂದಾಂಡ ನಮ್ಮ ದೈವದ ಮಿತ್ ವಿಶ್ವಾಸ ಬೋಡು ಅವರ ನಮ್ಮ ಒಂಜಿ ಆಮಂತ್ರಣ ಪತ್ರಿಕೆ ಒಂಜಿ ಬರೆಪ ಐಟು ಬರ್ಪಿಲ್ಲಂಚ ಗುರು ಹಿರಿಯ ಅದು ದೈವ ದೇವರಿದ್ದು ನಿಶ್ಚಯಿಸಿರುತ್ತೇವೆ ಎಂದು ಅವು ಮಾತ ಸರಿ ಇತ್ತನ್ನ ಮಾತ್ರ ಸರಿಯಾದ ಬೇರೆ ಸಾಧ್ಯತೆ ಪುಣ ಅಂಚ ದೈವ ದೇವರನ್ನ ಪೂರ್ಣಾನುಗ್ರಹ ಪ್ರಾಪ್ಯ ಅವರ ಈ ಕ್ಷೇತ್ರದ ಇಂಚಿನ ಒಂಜಿ ಹೊಸತಾದ ಚಾವಡಿ ಅಂಜನೆ ದೇವರನ ಪ್ರತಿಷ್ಠೆ ದೈವದ ಪ್ರತಿಷ್ಠೆ ಮಾತ ದಾಮೋದರನ ನೇತೃತ್ವಡು ಅಂಜನೆ ತಾರನಾಥನ ಮುಖ್ಯಲಂದೊಸ್ತುಡು ಮಾತ ನಡೆದೊಂದು ಬರ್ತಂಡು ಶ್ರೀದೇವಿ ಮೂಕಾಂಬಿಕಾ ಕ್ಷೇತ್ರದ ವಾರ್ಷಿಕ ವರ್ಧಂತಿ ಉಚ್ಚೆಯ ಕೀರ್ತಿಶೇಷ ರಾಜಯೋಗಿ ಶ್ರೀ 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 ರಮಾನಂದ ಸ್ವಾಮೀಜಿಯರ್ನ ಶುಭಾಶೀರ್ವಾದದೊಟ್ಟಿಗೆ ಫೆಬ್ರವರಿ 17-23 ಧಾರ್ಮಿಕ ವಿಧಿವಿಧಾನದೊಟ್ಟಿಗೆ ಶುರುವಾದ ಶ್ರೀ ಶ್ರೀ ತಂತ್ರರತ್ನ ಅಜಕತ್ ಶರ್ಮಾನ್ ನಂಬೂದಿರಿ ಪಾಡ್ ಕೇರಳ ಮೆರೆನ ಪೌರೋಹಿತ್ಯಡು ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನ ಶ್ರೀ ಶ್ಯಾಮ್ ಪ್ರಕಾಶ್ ಭಟ್ ಮೆರೆನ ಸಹಭಾಗಿತ್ವಡು ನಡೆತಂಡು. ಶ್ರೀದೇವಿ ಮೂಕಾಂಬಿಕಾ ಕ್ಷೇತ್ರದ ವಾರ್ಷಿಕ ವರ್ಧಂತಿ ಉಚ್ಚೆಯ ಕೀರ್ತಿಶೇಷ ರಾಜಯೋಗಿ ಶ್ರೀ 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 ರಮಾನಂದ ಸ್ವಾಮೀಜಿ ಮೇರ್ನ ಶುಭ ಆಶೀರ್ವಾದದೊಟ್ಟಿಗೆ ಫೆಬ್ರವರಿ 17-23 ಧಾರ್ಮಿಕ ವಿಧಿವಿಧಾನದೊಟ್ಟಿಗೆ ಶುರುವಾಂಡು ಶ್ರೀ ಶ್ರೀ ತಂತ್ರರತ್ನ ಅಜಕತ್ ಶರ್ಮನ್ ನಂಬೂದರಿ ಪಾಡ್ ಕೇರಳ ಮೇರೆನ ಪೌರಾಹಿತ್ಯಡು ಕ್ಷೇತ್ರದ ಪ್ರಧಾನ ಅರ್ಚಕರಾಯಿನ ಶ್ರೀ ಶ್ಯಾಮ್ ಪ್ರಕಾಶ್ ಭಟ್ ಮೇರೆನ ಸಹಭಾಗಿತ್ವಡು ಶುರುವಾಂಡು ಬಯ್ಯಗನಡತಿನ ಧಾರ್ಮಿಕ ಸಭೆಟ್ಟು ಶ್ರೀ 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 ಯೋಗಾನಂದ ಸರಸ್ವತಿ ಸ್ವಾಮೀಜಿ ಕೊಂಡೆಬೂರು ಮೇರು ತುಡರ್ ಅರಳಾದ ಲೇಸದ ಉದ್ದೀಪನ ಮಲ್ತದ ಆಶೀರ್ವಚನ ಕೊರಿಯರು ಚಾವಡಿಡು ಟ್ರಸ್ಟ್ ಬೊಕ್ಕ ಸೇವಾ ಸಮಿತಿದ ಅಧ್ಯಕ್ಷರಾಯಿನ ಅಗಲ್ಪಾಡಿ ಮಧುಸೂದನ್ ಆಯರ್ ಬೊಕ್ಕ ಕಾರ್ಯಾಧ್ಯಕ್ಷರಾಯಿನ ಶ್ರೀಧರ ಮಣಿಯಾಣಿ ಟ್ರಸ್ಟಿಲಾಯಿನ ಕೆ ರಾಧಾಕೃಷ್ಣ ಶೆಟ್ಟಿ ಕೆ ವಾಸುದೇವಗೌಡ ಅಂಚನೆ ಗುಣವತಿ ಆಚಾರ್ಯ ಮಲ್ಲಬಿನ್ನೆರಾದ ಉರ್ವಸ್ಟೂರು ಶ್ರೀ ಮಹಾಗಣಪತಿ ದೇವಸ್ಥಾನದ ಗುರುಕಾರ್ಯರು ಶ್ರೀಯುತ ಸುರೇಂದ್ರರಾವ್ ಅಂಚನೆ ಶ್ರೀ ವೇಣುಗೋಪಾಲ್ ಆರ್ ಶ್ರೀ ಪುರುಷೋತ್ತಮ್ ಪ್ರೊಫೆಸರ್ ಬಾಟಿಯಾ ಅಂಚನೆ ಶ್ರೀಮತಿ ಸುಮನಾರಾವ್ ಉದ್ಯಮಿ ಶ್ರೀಧರ್ ಕುಂಪಳ ಸಂಜೀವ ಮಣಿಯಾಣಿ ಮೊಕುಲ್ ಪಾಲ್ಪಡೆದಿದ್ದರು. ಡಾಕ್ಟರ್ ಶ್ರೀಧರ್ ಬೊಕ್ಕ ಮೀನಾ ಟೀಚರ್ ಕಾರ್ಯಕ್ರಮ ಸುಧಾರಿಕೆ ಮಲ್ತೆರು. ಶ್ರೀಮತಿ ಸುಲೋಚನಿ ಟೀಚರ್ ಸೊಲ್ಮೆ ಸಂದಾಯರು. ಫೆಬ್ರವರಿ 20-21 ಕಾಂಡೆ ಗಣಹೋಮ ಮಹಾಪೂಜೆ ಅಲಂಕಾರ ಪೂಜೆ ಪೂತ ಪೂಜೆ ಕುಂಕುಮಾರ್ಚನೆ ನಡೆತಂಡು. ಮಧ್ಯಾಹ್ನ ಬೊಕ್ಕ ರಾತ್ರಿ ನುಪ್ಪು ಪ್ರಸಾದದ ಸೇವೆ ಅಟ್ಟಣೆ ಆದಿತ್ತಂಡು. ಧಾರ್ಮಿಕ ಬೊಕ್ಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಬಾರಿಗಾರ್ದಡೆ ನಡೆತಂಡು. ಫೆಬ್ರವರಿ 21 ಶುಕ್ರವಾರ ಕಾಂಡೆ ಗಣಹೋಮ ಉಷಾ ಪೂಜೆ ಭೂತಬಲಿ ವಸಂತ ಕಟ್ಟೆಡು ಪೂಜೆ ಅವಮೃತ ಸ್ಥಾನ ಮಂತ್ರಾಕ್ಷತೆ ನೆತ್ತೊಟ್ಟಿಗೆ ಈ ಸರ್ತಿ ವಸಂತ ಕಟ್ಟೆಡು ವಿಶೇಷವಾದ ಅಷ್ಟಾವಧಾನ ಸೇವೆ ವೇದ ಪಾರಾಯಣದೊಟ್ಟಿಗೆ ನಡೆತಂಡು. ವೇದಮೂರ್ತಿ ಪ್ರಭಾಕರ್ ಮೇರು ಅಷ್ಟಾವಧಾನ ಪಾರಾಯಣ ಮಲ್ತೇರು. ಶ್ರೀಮತಿ ಶೋಭಾ ಐತಾಳ್ ಮೇರೆಡ್ದು ಸಂಗೀತ ಸೇವೆ ಮೂಡ್ದು ಬತ್ತಂಡು. ಅಂಚನೆ ವಿದುಷಿ ಡಾಕ್ಟರ್ ರೇಖಾ ಮೇರೆಡ್ದು ಭರತನಾಟ್ಯ ಸೇವೆ ಮೂಡ್ದು ಬತ್ತಂಡು. ಅಂಚನೆ ಕಟೀಲು ಕ್ಷೇತ್ರದ ಕಮಲಾದೇವಿ ಪ್ರಸಾದ ಅಸ್ರಣ್ಯರು ಪಾಲ್ಪಡೆದಿದ್ದರು. ಮಧ್ಯಾಹ್ನ ಮಂತ್ರಾಕ್ಷತೆ ನಡೆದು ಬೊಕ್ಕ ಅನ್ನ ಪ್ರಸಾದ ನಡೆತಂಡು. ರಾತ್ರಿ ರಕ್ತೇಶ್ವರಿ ಬೊಕ್ಕ ಮಂತ್ರಗುಳಿಗನ ನೃತ್ಯೋತ್ಸವ ನಡೆಪೆರುಂಡು. ಈ ಕಾರ್ಯಕ್ರಮಕ್ಕೂ ಸಾರ ಭಕ್ತರು ಪಾಲ್ಪಡೆಯರು. ಜಾಗತಿಕ ಬಂಟೆರ ಸಂಗುಲಿನ ಒಕ್ಕೂಟಲಿನ ವತಿರ್ದು ಸಮಾಜ ಸೇವಾ ಯೋಜನೆಲು ಆವೊಂದಿತ್ತದು ನೆತ್ತ ಗುರ್ಕಾರ್ಯರು ಐಕಳ ಹರೀಶ್ ಶೆಟ್ಟಿ ಗುರ್ಕಾರ್ಮೆಡು ಬಡ ಕುಟುಂಬಲಿಗೂ ಒಕ್ಕೂಟದ ವತಿರ್ದು ಚೆಕ್ಲಿನ ಕೈಪಗತಿರು. ಜಾಗತಿಕ ಬಂಟೆರೆ ಸಂಗುಲಿನ ಒಕ್ಕೂಟದ ವತಿರ್ದು
ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಮಿರ್ನಗೂರ್ ಕಾರ್ಮಿಡು ಒಕ್ಕೂಟ ಸಮಾಜ ಕಲ್ಯಾಣ ಸೇವೆಯನ್ನು ನಡಪವನ್ ಬೈದಂಡ ನೆತ್ತದಿಟ್ಟಿಡು ಅಧ್ಯಕ್ಷರಾಯಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ಟಿ ಮೇರು ಒಕ್ಕೂಟದ ಸಮಾಜ ಕಲ್ಯಾಣ ಯೋಜನೆ ದಡ್ಡಿಟ್ಟು ಕುಪ್ಪೆ ಪದವದ ಕಿಲೆಂಜಾರು ಗ್ರಾಮದ ಶ್ರೀಮತಿ ಲೋಲಾಕ್ಷಿ ಮಿರ್ನ ಮಗಲಾಯಿನ ಕುಮಾರಿ ವಿನುತಾ ಶೆಟ್ಟಿ ಕಣ್ಣದ ಸಮಸ್ಯೆ ಹಿಡಿತದ ಅರೆನ ಚಿಕಿತ್ಸೆಗಾದ ಒಕ್ಕೂಟವ್ರದು ದತ್ತು ಯೋಜನೆ ದಡ್ಡಿಟ್ಟು ಮಾಸಿಕ ಧನ ಕೊರೊಂದಿತ್ತದು ಇತ್ತೆ ಇಲ್ಲ ನಿರ್ಮಾಣಗಾದ ಮಂಜೂರಾಯಿನ ತನ್ನ ಸಹಾಯದ 3ನೇ ಕಂತದ ಚೆಕ್ನು ಲೋಲಾಕ್ಷಿಯರಿಗೆ ಒಕ್ಕೂಟದ ಕಚೇರಿಡ ಹಸ್ತಾಂತರ ಮಲ್ತೇರು ಅಂಚನೆ ಬಂಟ್ವಾಳದ ಕೈರಂಗಳ ಗ್ರಾಮದ ನಿವಾಸಿ ವಾರಿಜಾಕ್ಷಿ ಶೆಟ್ಟಿ ಮೇರೆನ ಇಲ್ಲದ ನಿರ್ಮಾಣಗಾದ ಮಂಜೂರಾಯಿನ ತನ್ನ ಸಹಾಯದ ಚೆಕ್ನು ಒಕ್ಕೂಟದ ಕಚೇರಿಡ ಕೈಪಕತ್ತೇರು. ನಾಟಕ ಬೊಕ್ಕ ಯಕ್ಷಗಾನ ಕಲಾವಿದರಾಯಿನ ದಿವಂಗತ ಅಶೋಕ್ ಶೆಟ್ಟಿ ಅಮ್ಲ ಮೊಗರು ಮೇರಿನ ಕುಟುಂಬಗೂ ಇಲ್ಲ ನಿರ್ಮಾಣಗಾದ ಸುರೂತ ಕಂತದ ಚೆಕ್ನು ದಿವಂಗತ ಅಶೋಕ್ ಶೆಟ್ಟಿ ಮೇರಿನ ಬುಡಿದಿ ಶೋಭಾ ಶೆಟ್ಟಿಯರಿಗೆ ಒಕ್ಕೂಟದ ಕಚೇರಿಡು ಕೈಪಗತ್ತೇರು. ಅಂಜನೆ ಪಾಪದ ಕುಟುಂಬದಕ್ಲಿಗೆ ಈ ಪೊರ್ತುಡು ಚೆಕ್ಲಿನ ಕೈಪಗತ್ತೇರು. ಜಾಗತಿಕ ಬಂಟೇರ್ನ ಸಂಘದ ಅಧ್ಯಕ್ಷರಾಯಿನ ಶ್ರೀಯುತ ಐಕಳ ಹರೀಶ್ ಶೆಟ್ರು ಈ ಚೆಕ್ಲಿನ ಕೊರ್ನಂಚಿನ ದಾನಿಲೇಗ್ ಈ ಪೊರ್ತುಡು ಸೊಲ್ಮೆನ ಸಂದಾದೇರು. ದಾನಿಲಾಯಿನ ಹೇರ್ಮಾ ಇಂಡಸ್ಟ್ರೀಸ್ ಮುಂಬೈದ ಅಧ್ಯಕ್ಷರು ಶ್ರೀಯುತ ಕನ್ಯಾಣ ಸದಾಶಿವ ಶೆಟ್ರು ಅಂಚನೆ ಸಿಎಂಡಿ ಅಶೋಕ್ ಇಂಡಸ್ಟ್ರೀಸ್ ಮುಂಬೈದ ಶ್ರೀಯುತ ಅಶೋಕ್ ಶೆಟ್ಟಿ ಪೇರ್ಮುದೆ ಅಂಚನೆ ಜಾಗತಿಕ ಬಂಟೇರ ಸಂಘೋಲನ ಒಕ್ಕೂಟದ ಉಪಾಧ್ಯಕ್ಷರು ಶ್ರೀಯುತ ಕರ್ನೀರ ವಿಶ್ವನಾಥ ಶೆಟ್ರೆಗ್ ಅಂಚನೆ ಬಂಟೇರ್ನ ಸಂಘ ಮುಂಬೈದ ಅಧ್ಯಕ್ಷರು ಶ್ರೀಯುತ ಪ್ರವೀಣ್ ಭೋಜ ಶೆಟ್ರೆಗ್ ಇಸ್ಆರ್ ಫಿನಾನ್ಷಿಯಲ್ ಸರ್ವಿಸಸ್ ಡಾಕ್ಟರ್ ಆರ್ ಕೆ ಶೆಟ್ಟಿಯರಿಗೆ ಅಂಚನೆ ರಿಜೆನ್ಸಿ ಬಾಂಕೆಟ್ ಹಾಲ್ ನಳಸೋಪಾರದ ಶ್ರೀಯುತ ಶಶಿಧರ್ ಶೆಟ್ಟಿ ಇನ್ನಂಜೆ ಮೇರೆಗೆ ಅಂಚನೆ ವೆಲ್ಕಮ್ ಪ್ಯಾಕೇಜಿಂಗ್ ಇಂಡಸ್ಟ್ರೀಸ್ ಮುಂಬೈದ ಶ್ರೀಯುತ ರವೀಂದ್ರನಾಥ್ ಭಂಡಾರಿ ಮೇರೆಗೆ ಹೋಟೆಲ್ ಸಮ್ಮರ್ ಪಾರ್ಕ್ ವರ್ಲಿ ಮುಂಬೈದ ಶ್ರೀಮತಿ ಲತಾ ಪ್ರಭಾಕರ್ ಶೆಟ್ಟಿ ಮೇರೆಗೆ ಅಂಚನೆ ಓಂ ಶಕ್ತಿ ಮಹಿಳಾ ಸಂಸ್ಥಾ ಕಲ್ಯಾಣ್ ಮಕ್ಳಿಗೆ ಅಂಚನೆ ಹೋಟೆಲ್ ಡ್ರೀಮ್ ಲ್ಯಾಂಡ್ ವಾಸೈದ ಶ್ರೀಯುತ ರತ್ನಾಕರ್ ಎಂ ಶೆಟ್ಟಿ ಮಕ್ಳಿಗೆ ಸೊಲ್ಮೇನ ಸಂದಾದೆರೋ. ಈ ಪೊರ್ತುಡು ಒಕ್ಕೂಟದ ಮಾಜಿ ಕೋಶಾಧಿಕಾರಿಗಳು ಶ್ರೀ ಕೊಲ್ಲಾಡಿ ಬಾಲಕೃಷ್ಣ ರೈ ಅಮರೇಶ್ ಶೆಟ್ಟಿ ತಿರುವಾಜೆ ಆಹ್ವಾನಿತ ಸದಸ್ಯರಾಯಿನ ಶ್ರೀಯುತ ರವಿ ಶೆಟ್ಟಿ ಜತ್ತಬೆಟ್ಟು ಅಂಚನೆ ಸಿಬ್ಬಂದಿಲು ಪಾಲ್ಪಡೆದಿದ್ದರು. ಪುಗಾರ್ತೆದ ನಾಟಕಗಾರರು ರಂಗಕರ್ಮಿ ಅಂಚನೆ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಪದವಿನಂಗಡಿ ನೆತ್ತ ತಾಪಕ ಸದಸ್ಯರು ಅಂಚನೆ ಸಮಿತಿದ ಗೌರವ ಸಲಹೆಗಾರರು ಶ್ರೀಯುತ ಪ್ರಭಾಕರ್ ಪಿ ಕರ್ಕೇರ ದೇವರ ಪಾದ ಸಂದಿಯರು. ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ಪದಂಗಡಿ ನೆತ್ತ ಸ್ಥಾಪಕ ಸದಸ್ಯರಾದಿತ್ತಿನ ಶ್ರೀಯುತ ಪ್ರಭಾಕರ್ ಪಿ ಕರ್ಕೇರ ಮೇರು ಫೆಬ್ರವರಿ 21 ತಾನಿ ದೇವರ ಪಾದ ಸಂದಿಯರು. ಜತೆ ಕಾರ್ಯಂತೆರಾದ ಉಪಾಧ್ಯಕ್ಷರಾದ ಬೇತೆ ಹುದ್ದೆಲೆನು ಯಶಸ್ವಿಯಾದ ನಿಭಾಯಿಸಿದಿನ ಮೇರು ಗಣೇಶೋತ್ಸವದ ಸರ್ವಾಂಗೀಣ ಯಶಸ್ಸಿಗೆ ಕಾರಣಕರ್ತರಾದಿದ್ದರು. ಪ್ರಸ್ತುತ ಸಮಿತಿದ ಗೌರವ ಸಲಹೆಗಾರರಾದ ಕಾರ್ಯನಿರ್ವಹಣೆ ಮಲ್ತೊಂದಿದ್ದರು. ಉತ್ತಮ ನಾಟಕಕಾರರು ರಂಗಕರ್ಮಿಯಾದಿತ್ತಿನ ಶ್ರೀಯುತ ಪ್ರಭಾಕರ್ ಪಿ ಕರ್ಕೇರ ಮೇರನ ಆತ್ಮಗೂ ದೇವರು ಸದ್ಗತಿ ಕೊರಡು ಪಂದು ದೇವರಡ ಪ್ರಾರ್ಥನೆ. ಇಡೆಗ ಇನ್ನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲಿತ್ತೆ ಪೊರ್ತಗೂ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು.